ಪವನ ಕಲಾವಿದೆಯನ್ನು ಕೊಡ್ತಾರೆ ಅವರು ಇನಿ ಪ್ರಥಮ ರೂಪಡು ಗುರು ಮಹಾಗಣಪತಿನ ವಂದನೆ ಮಂತೊಂದು ಈ ಗ್ರಾಮಕ್ಕೆ ಸಂಬಂಧಪಟ್ಟಿನ ಆ ಗುರು ಮಹಾಗಣಪತಿಲ ಸೋಮನಾಥ ದೇವಿಲ್ಲ ಅಂಚನೆ ಗ್ರಾಮದ ದೈವನ ಮಲಯಾಳಿ ಚಾಮುಂಡಿ ಪಂಜನ್ ದೈವನ ಪೂರ ವಂದನೆ ಮಂತೊಂದು ಅಂಚನೆ ದಾನ್ನ ಕಿಶೋರ್ ಪನ್ಪುನಾರ್ ಈ ಸಾನ್ನಿಧ್ಯಡು ಒಂಜಿ ನಾಟಕ ಪ್ರಾರಂಭ ಮನ್ಪೋಡು ಪನ್ಪುನ ನೆನವರಿಕೆ ಸುರುತ ದಿನೊಟ್ಟು ಈ ಆದಿಶಕ್ತಿ ಚಾಮುಂಡಿ ಕ್ಷೇತ್ರೋಡು ಬತ್ತದು ಇನ್ನು ಮನ್ಪೋಡು ಪನ್ಪುನ ಎಂಕಲ ಸಮಿತಿ ಕಮಿಟಿದ ಪೂರ ಕೇಂದ್ರ ಅಂಚಾದು ಪುನಃ ಕೇಂದ್ರ ಪ್ರಕಾರ ಈಕೆಂಕಲು ಒಪ್ಪಿಗೆ ಆ ಅಪ್ಪಿನ ಒಪ್ಪಿಗೆ ಪ್ರಕಾರ ಇನಿತ ಶರನ್ನವರಾತಿದ ಈ 7ನೇ ಸೇವೆದಾನಿ ಮುಹೂರ್ತ ರೂಪನು ಈ ಸಾನ್ನಿಧ್ಯೋಡು ಮನ್ಪೋಡು ಪನ್ಪುನ ನೆನವರಿಕೆಡು ಇನಿತ ಗಳಿಗೆಡು ಈ ಸಮಯದ ಮನ್ಪುನ ಮುಹೂರ್ತಡು ಏತೋ ರೂಪದ ಲೋಪ ದೋಷ ಪನ್ಪುನ ದುರಿತ ಇಂಚಿನ ಇತ್ತನಲ ಆ ಅಪ್ಪೆ ಆ ಮಹಾಗಣಪತಿ ಆ ದುರಿತನ ಪೂರ ಪರಿಹಾರ ಮಂತೊಂದು ರಿಕ್ಷಾ ಡ್ರೈವರ್ ಪನ್ಪುನ ಒಂಜಿ ನಾಟಕನು ಸುರು ಮನ್ಪೋಡು ಪನ್ಪುನ ನೆನವರಿಕೆಡು ಸರ್ವೇರ್ಲ ಕೂರ್ದು ಮನ್ಪುನ ಈ ನಾಟಕ ಪವನ ಕಲಾವಿದರ್ನ ಕೈಟ್ ಈ ಮನ್ಪೋಡು ಮನ್ಪುನ ನಾಟಕ ಕಾರ್ಯಕ್ರಮ ಆರು ಕಿಶೋರ್ ನಿಂತಿದ್ದೇರು ಅಂಚಾದ ಇಂಥ ಸಮಯಡು ಮನ್ಪುನ ಕಾರ್ಯರೂಪಡು ಬರ್ಪುನ ಇಂಚಿನ ರೂಪಡೈಕ್ ದುರಿತೊಳಿತ್ತನಲ್ಲ ಆ ಮಹಾಗಣಪತಿಲ ದೇವಿಲ ಕಾಲಭೈರವಿಲ ಪೂರ ಆ ದುರಿತನು ಪೂರ ಪರಿಹಾರ ಮಂತದು ಹೊರ್ಲುಡೆ 10 ಜನ ತೂಪುನಂಚದು 10 ಜನ ಎಡ್ಡ್ಯಾಂಡು ಪನ್ಪುನ ಬಾಯಿಟ್ ಪಾತೆರ ಬರ್ಪುನಂಚಿನ ಭಾಗ್ಯನು ಆ ಚಾಮುಂಡೇಶ್ವರಿ ಆದಿಶಕ್ತಿ ಪೂರ್ಣ ಅನುಗ್ರಹ ಅಂಚನೆ ವಿಷಯಗಳಿಗೆ ಪನ್ಪುನ ಇತ್ತನಲ್ಲ ಇನ್ನು ಅಮೃತಗಳಿಗೆ ಮಂತದ್ದು ಕೈ ನೀಡಿದೆ ಎಂಕ್ಲಿಗೆ ಅನುಗ್ರಹ ಮನ್ಪುಡು ಚಾಮುಂಡೇಶ್ವರಿ ಮನದ ಆದಿಶಕ್ತಿರ ಮನಪೂರ್ವಕವಾದ ಪ್ರಾರ್ಥನೆ. ನಾಟಕ ಊರಿಗೆ ಪ್ರಚಾರ ಅದು ಇಡೀ ತುಳುನಾಡು ಪನ್ಪುನ ಈ ಎಂಜಿನ ಜಾಗೆಲ್ಲ ತುಳು ನಾಟಕ ಆ ಗುರು ಪರಂಪರೆದ ಅನುಗ್ರಹ ಸರ್ವೇರಿಗಳ ಸಂತೋಷ ತೃಪ್ತಿಯಾದ ಕೂಡ ಕೂಟ ಪನ್ಪುನ ಆಶಿನ ಆ ಚಾಮುಂಡೇಶ್ವರಿ ಅನುಗ್ರಹ ಕೊಡೋದು ಪ್ರಾರ್ಥನೆ ಹೊರ್ಲಾದ ನಡಪಾದ ಕೊಡೋದು ಹಾಗೆ ಕಿಶೋರ್ ಪನ್ಪುನಾರು ಓಯರ್ಸ ನಾಟಕ ಪವನ ಕಲಾವಿದರ ಪನ್ಪುನಕ್ಕಲ ಕೈಟ್ ನಾಟಕ ಕೈಗೂಡ್ದಿತ್ತೇರು ಅಂಚಾದು ಅವು ಪೊರ್ಲುಡೆ ಕೈ ಕೂರ್ದು ಯಶಸ್ವಿ ಆತದೆ ಅಂಚನೆ ಈ ವರ್ಷಲ ಆ ಪವನ ಕಲಾವಿದರ್ನ ಕೈಟು ರಿಕ್ಷಾ ಡ್ರೈವರ್ ಪನ್ಪುನ ನಾಟಕನು ಅಕಲ್ನ ಕೈಟು ಮನ್ಪೋಡು ಪನ್ಪುನ ನೆನವರಿಕೆನು ಈ ಸಾನ್ನಿಧ್ಯಡು ಪೂರ ಮಂತದೇರು ಅಂಚಾದ ಪುನಃ ಇನ್ನಿತ ಬಿಡುಗಡೆ ಪೂರ ಆಂಡು ಪೊರ್ಲುಡೆ ಆ ನಾಟಕ ಊರೂರು ಪ್ರಚಾರ ಆದು ನನ್ನಲ ಜನಕ್ಕಲಿಗೆ ಆ ತೂಪುನಂಚಿನ ಅನುಗ್ರಹ ಆ ದೇವಿರ ಕೊರಡು ಅಂಚಿನ ಸಕ್ಸಸ್ ಆವಡು ಪೂರೆರಿಗಲ ಆ ರಿಕ್ಷಾ ಡ್ರೈವರ್ ಪನ್ಪುನ ನಾಟಕ ಯಶಸ್ವಿಯಾದ ಬರಡು ಬಂದು ಈ ಕ್ಷೇತ್ರಡು ಎನ್ನ ಆ ದೇವಿಡ ಪ್ರಾರ್ಥನೆ. ವಿಘ್ನ ವಿನಾಶಕ ಮಹಾಗಣಪತಿ ದೇವರನ್ನು ದುಂಬುದಿ ಒಂದು
ಗ್ರಾಮದೊಡೆಯ ಸೋಮನಾಥ್ ದೇವಿಯರನ್ನು ಪ್ರಾರ್ಥನೆ ಮಂತಂದು ಸ್ಥಳ ಸಾನ್ಯನು ನೆಲೆಯಾದಿನ ಅಪ್ಪೆ ಆದಿಶಕ್ತಿ ಚಾಮುಂಡಿ ದೇವಿಯರನ್ನು ಮನಸಾರೆ ಪ್ರಾರ್ಥನೆ ಮಲ್ತಂದು ಪವನ ಕಲಾವಿದರು ಕುಡ್ಲ ಮೆಕ್ಲನ ತುಳು ನಾಟಕದ ಮುಹೂರ್ತ ಅಪ್ಪೆನ ಸನ್ನಿಧಾನಡು ಇತ್ತೆ ನಡೆದು ಕರಿನ ವರ್ಷಡು ಪವನ ಕಲಾವಿದರು ಪಂಪಿನ ಈ ಒಂಜಿ ನಾಟಕ ತಂಡನು ಕಿಶೋರ್ ಕುಮಾರ್ ಡಿ.ಕೆ. ಮೇರಿನ ಸಾರಥ್ಯಡು ಕುಡ್ಲದ ಪುರಭವನಡು ಉದಿಪನಾನು ಸತತ 2ನೇ ವರ್ಷಡು ಈ ಒಂಜಿ ತಿರುಗಾಟನು ಇನ್ನು ಪ್ರಾರಂಭ ಮಲ್ಪನ ಅಂಗವಾದ ಅರುಣ್ ಚಂದ್ರ ಬೀಸರೋಡು ಮೇರು ಬರೆದು ನಿರ್ದೇಶನ ಮನ್ಪುನಂಚಿನ ತುಳು ಆಸಮಯ ಸಾಮಾಜಿಕ ನಾಟಕ ರಿಕ್ಷಾ ಡ್ರೈವರ್ದ ಮುಹೂರ್ತ ಈ ಒಂಜಿ ಅಪ್ಪೆನ ಸನ್ನಿಧಾನ ನಡೆದು ಬಹುಶಃ ತುಳು ರಂಗಭೂಮಿಡು ಹಲವಾರು ವರ್ಷದಿಂಚ ನಟನೆದೊಟ್ಟಿಗೆ ನಿರ್ದೇಶನ ಮಂತಿನಂಚಿನ ಅರುಣ್ ಚಂದ್ರ ಬೀಸರೋಡು ಬೆರ್ನ ನಿರ್ದೇಶನಡು ಅಂಚನೆ ತುಳು ನಾಟಕ ರಂಗೋಡು ಹಲವಾರು ವರ್ಷದಿಂಚ ಎಡೆಯನ ಬೆನ್ನಿ ಬಂದಿತ್ತಿನ ಶೀತ ಡಿ.ಕೆ. ಕಿಶೋರ್ ಮೇರ್ನ ಸಾರಥ್ಯಡು ಪವನ ಕಲಾವಿದರು ಪಂಪಿನ ಒಂಜಿ ಗ್ರಾಮೀಣ ಮಟ್ಟದ ಒಂಜಿ ತಂಡನ್ನು ಕಟ್ಟದು ಆ ಮೂಲಕ ತುಳು ರಂಗಭೂಮಿಗೆ ಅಪೂರ್ವವಾದ ಕೊಡುಗೆ ಕೊರುಪುನಂಚಿನ ಕಾರ್ಯ ನೆಟ್ಟು ಯಾರು ಜೈದಿರು ತುಳು ರಂಗಭೂಮಿ ಒರಿಯೋಡು ತುಳು ಸಂಸ್ಕೃತಿ ಒರಿಯೋಡು ಪಂಪಿನ ನೆಟ್ಟಿಡು ತುಳು ರಂಗಭೂಮಿಗೆ ಹಲವಾರು ವರ್ಷದಿಂಚ ಈ ಒಂಜಿ ನಾಟಕ ರಂಗೋಡು ಬೆನೊಂದಿತ್ತಿನ ಪವನ ಕಲಾವಿದರದ ಮಾತ ಕಲಾವಿದರು ಈ ಒಂಜಿ ರಿಕ್ಷಾ ಡ್ರೈವರ್ ಪಂಪಿನ ನಾಟಕಡು ಅಭಿನಯ ಮಲ್ಪರು ಅಪ್ಪೆ ಶಾರದಾ ಮಾತೆ ಈ ಒಂಜಿ ನಾಟಕಗೂ ಸಂಪೂರ್ಣ ಅನುಗ್ರಹ ಮಲ್ತುಕೊಡು ಅಂಚನೆ ಎಂಕ್ಲನ ಈ ಒಂಜಿ ನಾಟಕ ನನಾತ್ ಈ ತುಳುನಾಡದ ಮಾತೆನಲ ಬಾಯಿಡು ಎಡ್ಡಾತಿನ ಪನ್ಪನ ಒಂಜಿ ಸಂದೇಶನು ಅಂಚನೆ ಉತ್ತಮమైన ಒಂಜಿ ನಾಟಕದ ಸಂದೇಶನು ಕೊರ್ಪನ ಮುಖಾಂತರ ತುಳುನಾಡು ಈ ಒಂಜಿ ನಾಟಕ ಎಡ್ಡಾವಡು ಪಂದು ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರನ ಕ್ಷೇತ್ರಡು ಮಾತೆನ ಪರವಾದ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ತುಳು ರಂಗಭೂಮಿಡು ಮಸ್ತ್ ವರ್ಷದಿಂಚ ಚಾಪರ್ಕ ತಂಡದ ಒಂಜಿ ಗರಡಿಡು ಪಳಗಿನ ಅಂಚನೆ ತುಳು ರಂಗಭೂಮಿಗೆ ಅಪೂರ್ವವಾದ ಒಂಜಿ ಕೊಡುಗೆ ಕೊರಂಚಿನ ನಮ್ಮ ಹಿರಿಯ ಕಲಾವಿದೆ ಹಲವಾರು ನಾಟಕವನ್ನು ಒಂಜಿ ಅತ್ಯಂತ ಯಶಸ್ವಿಯಾದ ನಿರ್ವಹಣೆ ಮಂತ್ರಿನಂಚಿನ ರಮಾ ಬೀಸರೋಡ್ ಬಹುಶಃ ತುಳು ರಂಗಭೂಮಿಗೆ ಅರ್ನ ಕೊಡುಗೆ ಮಸ್ತುಂಡು ಐನು ಪಂಡ್ರೆ ಪಂಡ ಒಂಜಿ ದಿನ ಬಡವು ಅಂಡ ಹಿರಿಯ ಕಲಾವಿದರಾದ ತುಳು ರಂಗಭೂಮಿಗೆ ತನ್ನನೇ ಚಾಪುನು ಮೂಡಿಸೇನ ಅಂಚನೆ ಹಲವಾರು ಕಲಾವಿದರಿಗೆ ಮಾರ್ಗದರ್ಶನ ಸಲಹೆ ಸಹಕಾರನು ಕೊರ್ನಿಂಚಿನ ರಮಾ ಬೀಸರೋಡು ಈ ಒಂಜಿ ನಾಟಕ ತಂಡಗೂ ಸಂಪೂರ್ಣ ಸಹಕಾರದೊಟ್ಟಿಗೆ ಅಭಿನಯಲ ಮಲ್ಪೆರಲ್ಲಿ ಇರ್ನ ಮೆರ್ನ ಒಂಜಿ ಅಭಿನಯಡು ಪವನ ಕಲಾವಿದರು ಪಂಪಿನ ಎಂಗ್ಲ ನಾಟಕ ತಂಡ ಅರ್ನ ಮಾತರಿದ ಸಲಹೆ ಸಹಕಾರ ಸ್ಫೂರ್ತಿನ ಕೊರದು ಈ ಒಂಜಿ ನಾಟಕ ತಂಡ ನನಾತ್ ಎಡ್ಡೆ ಪ್ರದರ್ಶನ ಕೊರೆ ಸಾಧ್ಯಾಡು ಪಂದು ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರನ ಸನ್ನಿಧಾನ ಪ್ರಾರ್ಥನೆ ಮಲ್ಪ ಪಾವನ ಕಲಾವಿದರು ಕುಡ್ಲ ಮಕ್ಕಳನ್ನ ಸುರುತ ನಾಟಕದ ಟೌನ್ ಹಾಲ್ಡ್ ಉದಿಪನ್ ನಡಿ ಪಂದಿತ್ತು ಆ ಕಾರ್ಯಕ್ರಮಕ್ಕೆ ಯಾನ್ಲ ಪೋದಿತ್ತೆ ಅವು ಭಾರಿ ಯಶಸ್ವಿಯಾದ ನಡತಂಡು ಆ ನಾಟಕ ತುಯ್ನಕ್ಲಿಗೆ ಎಡ್ಡೆ ಅಭಿಪ್ರಾಯ ಎಲ್ಲ ಬೈದನು ಇತ್ತೆ 2ನೇ ನಾಟಕ ರಿಕ್ಷಾ ಡ್ರೈವರ್ ಪನ್ಪಿನೇನು ಇನಿ ಅಪ್ಪೆ ಆದಿಶಕ್ತಿನ ಎದುರು ಮಂತದೀರ ಆದಿಶಕ್ತಿನ ಸಹಾಯ ನೆಕ್ ಯಾಪಲ ಬೆರಿ ಸಹಾಯ ಅಂತದ್ದು ಕಲಾವಿದರಲ್ಲಿ ಎಡ್ಡೆ ರೀತಿಯ ಬಲಿಯಾಡು ಒಂದು 1000 ಪ್ರಯೋಗ ಆವಡು ಪನ್ಪಿನ 110,000 ಪ್ರಯೋಗ ಆವಡು ಪನ್ಪಿನ ಅಭಿಲಾಷೆಲ್ಲ ಆಕಾಂಕ್ಷೆಲ್ಲ ಆಶೀರ್ವಾದಲು ಪಡ ದೇವರನ್ನ ಬಂದು ಒಂದೇನು ಮಂತಂದುಲೆ ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರಿ ಕ್ಷೇತ್ರಡು ಇನಿತ್ತೆ ನಮ್ಮ ಪಾವನ ಕಲಾವಿದರು ಸೇರಿದ ಮಲ್ಪನಂಚಿನ ನಾಟಕ ನಮ್ಮ ಕಿಶೋರ್ ಎಂಕ್ಲನೇ ವ್ಯಕ್ತಿ ಇದು ಏಪತ್ತುಲ್ನ ವಾಪುರ್ತು ಓಡೆ ಫೋನಗಲ ಈ ಮಣ್ಣಿಗೆ ಬತ್ತದ ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರ ಪ್ರಾರ್ಥನೆ ಮತ್ತು ಅಡ್ಡಬುರ್ದು ಪೋಪಿನಂಚಿನ ವ್ಯಕ್ತಿ ಕಿಶೋರ್ ಅಂಚಾರು ದಾದನಾರ್ನ ಒಂದು ಆಶೆ ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರ ಕ್ಷೇತ್ರ ಉದೀಪನ ಮಲ್ಪಡೊಂದು ಈ ನೀತೆ ಮೂರ್ತಾಯಿನ ನಾಟಕ ಈ ಪೊರ್ಲು ಪೊಲಿಕೆಡಾದು ಈ ಕಿಶೋರ್ ಕುಮಾರ್ ದಯಬಂಡ ಈ ಎಂಕಲ್ನ ಕಿಶೋರ್ ಆರು ಎತ್ತರಗೆ ಬೆಲೆಯೋಡು ಬಂಡದು ಎಂಕುಲ್ ನಮ್ಮನ ಆದಿಶಕ್ತಿ ಚಾಮುಂಡೇಶ್ವರಿ ಕಾಲ ಭೈರವೆ ನಾಗದೇವರೇ ರಕ್ತೇಶ್ವರಿ ಕ್ಷೇತ್ರಪಾಲ ಕೊರತಿ ಕೊರಗಜ್ಜ ಅಂಜನೇಯ ಶಕ್ತಿಪೀಠ ಮುಕ್ಕಳ ಮಾತ್ರ ಅಂಚನೆ ಎಂಕಲ ಈ ಮಣ್ಣದ ಮಾಮಲ್ಲ ಹಿರಿಯಾಕ್ಳು ಇತ್ತೇರು ದುಂಬುದ ಅಕ್ಲೇನ ಪೂರ ಆಶೀರ್ವಾದಡು ಈ ಕ್ಷೇತ್ರ ಸೋಮನಾಥ್ ದೇವರನ ಧರ್ಮಡು ಪೊರ್ಲೋಡು ಈ ನಾಟಕ ಬೆಲೆಗೋಡು ಬಂಡದು ಎಂಕಲ್ನ ಈ ಆದಿಶಕ್ತಿ ಚಾಮುಂಡೇಶ್ವರನ ಪರವಾದ ಪ್ರಾರ್ಥನೆ ಮಾತೆಲ್ಲ ಪರಿಚಿತನಾರು ತುಳುನಾಡ ತುಳುಶ್ರೀ ನಮ್ಮ ರಮ್ಮ ಬೀಸರೋಡ ಆರ್ಲ ಒಂಜಿ ಮಿತ್ತ ಚವಡಿ ಬರೋಣಂದು ಯಾನು ವಿನಂತಿ ಮಂತಂದಲ್ಲ ಮುಖ್ಯ ಭಿನ್ಯರಾದ ಈ ಒಂದು ವೇದಿಕೆಡು ಉಪಸ್ಥಿತಿ ಪೇರು ಶ್ರೀ ವಿಷ್ಣುಮೂರ್ತಿ ಭಟ್ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಆಟೋ ಚಾಲಕರ ಸಂಘ ಆರ್ಲ ಮಿತ್ತ ಚವಡಿ ಬರೋಣಂದು ಏನಂದಲ್ಲ ಅಂಚನೆ ಬಾಲಕೃಷ್ಣ ಮಂದಿರ ಕುಂಪಲ ಇಂದ ಅಧ್ಯಕ್ಷರ ನೆಚ್ಚಿನ ರವೀಂದ್ರ ಕುಂಪಲ ದಯಮಲ್ತ ಆರ್ಲಂಜಿ ಮಿತ್ತ ಚವಡಿ ಬರೋಣಂದು ಯಾನು ವಿನಂತಿ ಮಂತಂದಲ್ಲ ಅಂಚನೆ ಹರೀಶ್ ಮೂರುಕಟ್ಟೆ ಯುವ ಉದ್ಯಮಿ ಎಂಗ್ಲ ಮಾತಾ ಕಾರ್ಯಕ್ರಮಗಳ ಸಹಕಾರ ಕೊರ್ಪಣ ಹರೀಶ್ ಮೂರುಕಟ್ಟೆ ಆರ್ಲ ಮಿತ್ತ ಚವಡಿ ಬರೋದು ವಿನಂತಿ ಮಂತಂದಲ್ಲ
ಪ್ರವೀಣ್ ಪಂಡಿತ್ ಹೌಸ್ ಮಾಲಕರು ಸಾವಿರುಚಿ ಕ್ಯಾಟರ್ಸ್ ಆರ್ಲ ಒಂಜಿ ಮಿತ್ತ ಚೌಡಿ ಬರೋದು ಕೇನೊಂದಿಲ್ಲ ಅಂಚನೆ ರಿಯಾಜ್ ಅಮೀದ್ ಮೆರ್ಸಿ ಟ್ರಾವೆಲ್ಸ್ ದ ಮಾಲಕರು ಆರ್ಲ ಈ ಮಿತ್ತ ಚೌಡಿ ಬರೋದು ಕೇನೊಂದಿಲ್ಲ ಅಂಚನೆ ಈ ಒಂಜಿ ನಾಟಕ ರಚನೆ ಅಂಚನೆ ನಿರ್ದೇಶನ ಪೆರುಲೇರು ನಿಕ್ಲೆ ಮಾತ ಪರಿಚಯ ತಿನಾರು ಬಲ್ಲೆ ತೆಲಿಪಾಲೆ ಸಿಪಿಎಲ್ ತೂಲು ಚಿತ್ರನಟರು ಶ್ರೀ ಅರುಣ್ ಚಂದ್ರ ಬಿಸಿರೋಡು ಈ ಒಂಜಿ ಮಿತ್ತ ಚೌಡಿ ಬರೋದು ಕೇನೊಂದಿಲ್ಲ ಅಂಚನೆ ಎಂಗ್ಲ ತಂಡದ ಸಂಚಾಲಕರು ಕಿಶೋರ್ ಡಿ ಕೆ ಕುಂಪಲ ಆರ್ನ ಒಂಜಿ ಮಿತ್ತ ಚೌಡಿ ಬರೋದು ನಾನು ವಿನಂತಿ ಮಾಡ್ತಂದಲ್ಲ ಪವನ ಕಲಾವಿದರು ಕುಡ್ಲ ನಿಕ್ಲೆ ಮತ್ತೆ ತೆರಿಲಕ ನೀ ಕುಂಪಲ ಬಾಗಡೆ ಎಂಗ್ಲ ಸುರುತ್ತಂಜಿ ನಾಟಕ ತುಯಿಲ ಕತ್ತು ಜನಕಲ ಆ ಪುಗಾರ್ತ ಪಡಿನ ಒಂಜಿ ಎಂಗ್ಲ ತಂಡ ರಡ್ಡನೆ ನಾಟಕ ಅನಿಯಾತ ವರ್ಮಂಟೆ ಸರಿಯಾದ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನಡು ಎಂಗಲ ಅವಲಂಚಿ ಶುಭ ಮುಹೂರ್ತ ಮಂತದ ನವರಾತ್ರಿದ 7ನೇ ದಿನದ ಪೂಜೆದ ಒಂಜಿ ಶುಭ ಸಂದರ್ಭದ ಅವಲಂಜಿ ಅಪ್ಪನ ಸಾನ್ನಿಧ್ಯರು ಪ್ರಾರ್ಥನೆ ಮಂತದು ಇವೊಂಜಿ ಬಾಲಕೃಷ್ಣ ಮಂದಿರ ಎಂಕಲ ಈ ಶೀರ್ಷಿಕ ಬಿಡುಗಡೆ ಎರಡು ಇಂದ ಅಧ್ಯಕ್ಷತೆ ವಹಿಸಿರುಳ್ಳೇರು ಲಕ್ಷ್ಮಣ್ ಕಿರುಡೇನ್ ದಯಮಂತು ಮಿತ್ತ ಚೌಡಿ ಬರೋಡು ಅಂಚನೆ ಎಂಗ್ಲ ಗುರುಕುಲು ಪ್ರೈನಸ್ ಕುಂಪಲ ಇವೊಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿರುಳ್ಳೇರು ಬಾಲಕೃಷ್ಣ ಮಂದಿರ ಕುಂಪಲದ ಸ್ಥಾಪಕ ಅಧ್ಯಕ್ಷರು ಅಂಚನೆ ಬಿಜೆಪಿ ಜಿಲ್ಲಾಧ್ಯಕ್ಷರ ಸತೀಶ್ ಕುಂಪಲ್ ಎಂಬರಿಗೆ ಕಿಶೋರನ್ನೇ ಹೂ ಬೊಕ್ಕ ಸಾಲು ಕೊಡ್ದು ಸ್ವಾಗತ ಪಂಪುಂದು ಏನೊಂದಿಲ್ಲ ಅಂಚನೆ ತುಡಾರ್ನ ಅರ್ಲಾದ ಉದೀಪನ ಮನ್ಪೆರುಲೇರು ಹಿರಿಯ ರಂಗಭೂಮಿ ಕಲಾವಿದರು ತುಳುನಾಡ ತುಳುಶ್ರೀ ಖ್ಯಾತಿಯ ರಮ್ಮ ಬೀಸರೋಡು ಇಮೇರಿಗೆ ಉದಯ್ ಕುತ್ತಾರ್ ಬತ್ತದ ಸಾಲ್ ಬೊಕ್ಕ ಭೂಗೊರ್ದಿ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅನ್ಕೊಳೋದು ಏನೊಂದಿಲ್ಲ ಅಂಚನೆ ಈ ಒಂಜಿ ವೇದಿಕೆಡು ಮುಖ್ಯ ಭಿನ್ನರಾದುಲ್ಲೇರು ಪ್ರವೀಣ್ ಪಂಡಿತ್ ಹೌಸ್ ಆರಿಗೆ ಪ್ರೇಮ್ ಮಸಗುಲಿ ಸಾಲ್ ಬೊಕ್ಕ ಹೂಗೊರ್ದು ಸ್ವಾಗತ ಅನ್ಕೊಳೋದು ಏನೊಂದಿಲ್ಲ ಅಂಚನೆ ಲಕ್ಷ್ಮಣ್ ಕಿರೋಡಿಯನ್ ಪ್ರವೀಣ್ ಪಂಡಿತ್ ಹೌಸ್ ಮೇರೆಗೆ ನಮ್ಮ ಸಚಿನ್ ಉಪ್ಪಳ ಸಾಲ್ ಬೊಕ್ಕ ಸ್ಮರಣೆ ಕೊಡ್ದು ಗೌರವಿಸೋದು ಏನೊಂದಿಲ್ಲ ಅಂಚನೆ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರ ಅಂಚಿನ ರವೀಂದ್ರ ಕುಂಬಾಲ ಮೇರೆಗೆ ಶೋಭಾ ಯಾದವ್ ಹೂ ಬೊಕ್ಕ ಸಾಲ್ ಕೊಡ್ದು ಗೌರವಿಸೋದು ಏನೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿ ಉಪಸ್ಥಿತರು ಹರೀಶ್ ಮೂರುಕಟ್ಟ ಮೇರೆಗೆ ಪ್ರಭಾಕರ್ ಕೊಲ್ಯ ಬತ್ತದು ಹೂ ಬೊಕ್ಕ ಸಾಲ್ ಹೊಡೆದು ಸ್ವಾಗತಿಸಿರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಈ ಒಂಜಿ ನಾಟಕ ರಚನೆ ನಿರ್ದೇಶನ ಮಲ್ಪೆರುಲೇರು ಅರುಣ್ ಚಂದ್ರ ಬಿಸಿರೋಡು ಆರೆಗು ಸೌಮ್ಯಲತಾ ಗುಲಾಬಿ ಇವಾಗ ಸಾಲು ಕೊಟ್ಟು ಗೌರವಿಸೋದಕ್ಕೆ ಏನೊಂದಿಲ್ಲ ಅರುಣ್ ಚಂದ್ರ ಬಿಸಿರೋಡ್ ಅಂಚನೆ ಲಕ್ಷ್ಮಣ್ ಕಿರೋಡಿ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದಾರೆ ಅಡಿಗೆ ಸಚಿನ್ ಎಂಬರು ಸಾಲು ಬೊಕ್ಕ ಗುಲಾಬಿ ಹೊರದು ಸ್ವಾಗತ ಅಂತ ಏನೊಂದಿಲ್ಲ ರೈನಸ್ ಕುಂಪಲ ಮೇರೆಗೆ ಪ್ರಭಾಕರ್ ಪಂಡಿತ್ ಹೌಸ್ ಸಾಲ್ ಬೊಕ್ಕ ಗುಲಾಬಿ ಹೊರದು ಸ್ವಾಗತ ನೋಡಿಗೆ ಏನೊಂದಿಲ್ಲ ಅಂಚನೆ ಎಂಕ್ಲ ತಂಡದ ಗೌರವ ಸಲಹೆಗಾರರು ಪ್ರಕಾಶ್ ಬಂಗೇರ್ಲ ಬೈದಿರ ಅರೆಗ್ಲ ಸ್ವಾಗತ ಮಂದೊಂದಿಲ್ಲ ಅಂಚನೆ ಬೈದಿನ ಮಾತಾ ಕಾಲಾಭಿಮಾನಿಗಳಿಗೆ ಸ್ವಾಗತ ಕೋರೊಂದು ಕಾರ್ಯಕ್ರಮ ತುಮ್ಮಗ ಈ ಒಂಚಿ ಕಾರ್ಯಕ್ರಮನು ದೀಪ ಅರ್ಲಾದು ಉದೀಪನ ಮನ್ಪಡೊಂದು ರಮ ಬಿಸಿರೋಡ್ ಅಂಚನೆ ಮಾತಾ ಹಿರಿಯ ಕಳ್ಳ ವಿನಂತಿ ಮಂದೊಂದಿಲ್ಲ
ಶೀರ್ಷಿಕೆ ಬಿಡುಗಡೆ ಈ ಒಂಚಿ ಮಿತ್ತ ಚೌಡೇರುಂಡು ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನ ಸತೀಶ್ ಕುಂಪಲ ಮೇರು ಬಿಡುಗಡೆ ಮಾಡ್ಕೊಂಡು ಏನಂದ್ರೆ ಅಂಚೆ ಮಾತಾ ಗಣ್ಯರ್ಲ ಆರ್ನೊಟ್ಟಿಗೆ ಕೈ ಸೇರೋಡೊಂದಕ್ಕೆ ಏನಂದಲ್ಲ ಆರ್ನೊಟ್ಟಿಗೆ ವಿಷ್ಣುಮೂರ್ತಿ ಭಟ್ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಆಟೋ ಚಾಲಕ ಸಂಘ ಅರ್ಲ ಕೈ ಸೇರೋಡು ಜೋರಾಯಣ ತಾಟ ದೊಡ್ಡ ನಿಖಿಲ ನಿರೀಕ್ಷದ ಪವನ ಕಲಾವಿದರು ಕೊಡ್ಲ ಇಂಕ್ಲ ತಂಡದ ರಡ್ಡನೆ ನಾಟಕ ಪಟ್ಟು ತಿನ್ಪು ನೆಟ್ಟು ಬಿರ್ಸೇರಿಗೆ ಮಕ್ಕಳು ಪಟ್ಟದಾಸೆ ಬಿಡ್ದು ಬೆನ್ಪೆರಿಗೆ ಅಪ್ಪ ದಕ್ಲಿ ಪಂಡಿ ನಡೆ ಪೋಪೆರು ಕಾಸು ದಾಸೆ ಬಿಡ್ದು ಎಡ್ಡೆ ಬೆನ್ಪೇರು ವಾಪಸ್ ಕಂತು ಕರ್ಪ ರಿಕ್ಷಾ ಡರಿನ ಸತ್ತು ಪುಟ್ಟಿ ಬಾಲೆಡ್ದಿಂಚ ಮಸನದ ಕಡೆ ಮುಟ್ಟ ಜಾತಿ ಭೇದ ಜೀವತ್ ಮಲ್ಲ ಆಸ್ತಿ ಅಕ್ಲೆ ಪಂಡಿನ ಪಾತೆರೋನು ತಪ್ಪು ಜೆರ್ರೆ ಹಂಗೆ ಮಾತಿ ಬುದ್ಧಿ ತೆಪ್ರು ದಂಗೆ ಲಕ್ ದುಂತು ಬೇರೆ ದಾನ ಧರ್ಮ ಮಲ್ಪು ನೆಟ್ಟು ಕಣ್ಣೆ ನಾಟಕ ಸುಭಾಷದ ರಡ್ಡು ಪಾತೆರ ಪನ್ನೊಂದು ಸತೀಶ ನಡಕೆ ನಂದಲ್ಲ ಶ್ರೀಕೃಷ್ಣ ಪರಮಾತ್ಮನೆ ನಿಖಿಲ್ ಮಾತೆಲ್ಲ ನಂಬುನ ಪೂರ ದೈವದೇವರನೆ ಭಕ್ತಿಡೆ ಪ್ರಾರ್ಥನೆ ಮಲ್ತೊಂದು ಪವನ ಕಲಾವಿದರು ಕುಡ್ಲ ನೇತೃತ್ವಡೆ ನಡಪು ನಂಚಿನ ಈ ಒಂಜಿ ರಿಕ್ಷಾ ಡ್ರೈವರ್ ನಾಟಕದ ಉದೀಪನದ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆ ಪುನಃ ನಮ್ಮ ಜಿಲ್ಲೆದ ಅತ್ಯಂತ ಹಿರಿಯ ನಾಟಕ ಕಲಾವಿದೆ ಆದ ಯಥಾ ಜನಕ್ಕೆ ಗುರುಕುಲ ಆದ ನಾಟಕ ರಂಗನ ಜಗತ್ತಡೆ ತುಳುನು ತೋಜಾಯಿನ ರಮಾ ಬೀಸಿರೋಡಿನಿ ನಮ್ಮೊಟ್ಟಿಗೆ ಒಪ್ಪನ ನಮ್ಮ ಮಾತಿನಲ್ಲಿ ಅತ್ಯಂತ ಸೌಭಾಗ್ಯ ಅರ್ನ ಕೈಟ್ ಈ ದೀಪ ಪತ್ತಾದ ಬೆಳಕಾಯಿನ ಖಂಡಿತ ಬಾರಿ ಪೊರ್ಲುಡು ಬೆಳಗುನು ಅಂತ ಅನ್ಪನ ಒಂಜಿ ನಂಬಿಕೆದ ಮಿತ್ತೆ ಅತ್ಯಂತ ಗೌರವಪೂರ್ವಕವಾದ ಹರೆಗೆ ಅಭಿನಂದನೆಯನ್ನು ಸಲ್ಲಿಸಾದ ನಮ್ಮ ರಿಕ್ಷಾ ಚಾಲಕರನ್ನ ಇಡೀ ಜಿಲ್ಲೆಡೆ ಭಾರಿ ವರ್ಷೋಡ್ದಿಂಚ ಕಾರ್ಮಿಕರನ ಪರವಾದ ಹೋರಾಟ ಮಲ್ತೊಂದು ಬತ್ತನ ಅಂಚಿನ ವಿಷ್ಣುಮೂರ್ತಿ ಭಟ್ರು ಅಂಚನೆ ಎಂಕಲ ಆತ್ಮೀಯ ಮಿತ್ರರೆಲ್ಲ ಕೊರಗಜ್ಜ ಸೇವಾ ಸಮಿತಿ ಪ್ರಕಾಶ್ ನಗರ ನೇತ ಹಿರಿಯರಾದ ಎನ್ನ ಮಾರ್ಗದರ್ಶಕರಾದ ಪುನಂಚಿನ ಪ್ರವೀಣನ್ನೇ ಈ ಒಂಜಿ ತಂಡದ ಕತೆ ಬೊಕ್ಕ ನಿರ್ದೇಶನ ಮಲ್ತದಿ ನಾಟಕ ರಂಗಗೆ ಹೊಸ ಒಂಜಿ ನಮೂನೆದ ರಿಕ್ಷಾ ಡ್ರೈವರ್ ಪಂಪನಂಚಿನ ನಾಟಕಗೆ ಹೊಸ ದಿಕ್ಕು ಕೊರ್ನಂಚಿನ ಅರುಣನ್ನೇ ಅಂಚನೆ ಎಂಗ್ಲ ಮಾತೇನಲ್ಲ ಹಿರಿಯರು ಲಕ್ಷ್ಮಣ್ ಕಿರೋಡಿ ಅನ್ರು ನಮ್ಮ ಬಾಲಕೃಷ್ಣ ಮಂದಿರದ ಉತ್ಸವ ಸಮಿತಿ ಅಧ್ಯಕ್ಷರು ರವೀಂದ್ರ ಕುಂಪಲ ಅಂಚನೆ ನಮ್ಮ ಬಾಲಕೃಷ್ಣ ಮಂದಿರದ ಕಾರ್ಯದರ್ಶಿ ಹರೀಶ್ ಕುಂಪಲ ನಮ್ಮ ಮಾತೇರಲ್ಲ ಆತ್ಮೀಯ ಮಿತ್ರರೆಲ್ಲ ಈ ಭಾಗದ ಸಾಮಾಜಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಟ್ಟಿಗೆ ಬಾಲಕೃಷ್ಣ ಮಂದಿರದ ಬೆನ್ನೆಲುಬಾದು ಪುರಂಚಿನ ನಮ್ಮ ಪ್ರವೀಣ್ ಎಸ್ ಕುಂಪಲ ಈ ಒಂಜಿ ನಾಟಕದ ಪಿರೌಡು ಉಪ್ಪುನಂಚಿನ ಪ್ರೇಮನ್ನೇ ಅದುಪ್ಪು ಪ್ರಭನ್ನೇ ಅದುಪ್ಪು ಎಂಗ್ಲ ಆತ್ಮೀಯ ಹಿರಿಯರಂಚಿನ ಸುರೇಶನ್ನೇ ಮಾತ ಆ ಕಲಾವಿದರು ಐದೊಟ್ಟಿಗೆ ನಮ್ಮ ಕಿಶೋರು ಒಂದೇ ಮಂದಿರದ ಈ ಕಾರ್ಯಕ್ರಮದ ಒಪ್ಪನ ಕಿಶೋರು ನಮ್ಮ ಬಾಲಕೃಷ್ಣ ಮಂದಿರದ ಒಂಜಿ ಸ್ಥಾಪಕ ಸದಸ್ಯರ್ಲ ಐದಲ ಮಿತ್ತು ಸ್ಥಾಪನೆಗೋಸ್ಕರ ಇನ್ನು ನಮ್ಮ ಆ ಜಾಗದ ಒಂತುದಾನ ಆ ಜಾಗದ ಫೌಂಡೇಶನ್ದ ಮಣ್ಣು ಮೆಲ್ಪು ನೀಡಿದ ಬತ್ತನ ಪ್ರತಿ ಒಂಜಿ ಕೆಲಸ ಕಾರ್ಯರೆಲ್ಲ ಮಂದಿರ ಮಲ್ಪನ ಮುಖಾಂತರ ಈ ಭಾಗದ ಜನಪ್ರತಿನಿಧಿ ಆದ ನಾಟಕ ರಂಗಡ್ ಸಿನಿಮಾ ರಂಗಡ್ ಇನಿ ಈ ಒಂಜಿ ಪವನ ಕಲಾವಿದರ ತಂಡದ ನೇತೃತ್ವ ವಹಿಸುವ ಮುಖಾಂತರ ಇಡೀ ಕುಂಪಲದ ಊರಿಗೆ ಒಂಜಿ ಪೆರ್ಮೇನ್ ಕಂತನಂಚಿನ ಕಿಶೋರ್ ಇನಿ ಬಾರಿ ಖುಷಿಟ್ ಈ ಒಂಜಿ ರಿಕ್ಷಾ ಡ್ರೈವರ್ ಪಂಪಂಚಿನ ನಾಟಕದ ಉದಿಪ್ಪನದ ನೇಕ್ ರಮಾ ಬೀಸಿ ರೋಡ್ ಅಂಚಿನ ಹಿರಿಯರಿನ ಕನಪನ ಮುಖಾಂತರ ನಂಗೆ ಮಾತ್ರೆಗಳ ಬಾರಿ ಪ್ರೀತಿ ಅರ್ತಿ ಪ್ರೀತಿದ ಕಿಶೋರ್ನ ಈ ಒಂಜಿ ಸಾರಥ್ಯ
ಇನಿ ನಂಗೆ ಮಸ್ತ್ ಖುಷಿ ಆಪುಂಡು ತಮ್ಮನ್ನ ಈ ಒಂಜಿ ಜಾಗಡ್ ಇನ್ನು ಎಂಕ್ಲು ಇದ್ದ ಬಾಲಕೃಷ್ಣ ದೇವೇರ್ನ ಶ್ರೀಕೃಷ್ಣ ಪರಮಾತ್ಮನ ಆಶೀರ್ವಾದಡಿ ನಾನು ಸತೀಶ್ ಕುಂಪಲ ಅಂದಾತೆ ಆ ದೇವರೇ ಎಂಕ್ಲೇನು ಈ ಅಂತಗ ಕನತದ ಉಂತದಿನಿ ಇಡೀ ಊರಿಗೂ ಊರೇ ಎಂಕ್ಲೇನು ಸಂಘಟನಾತ್ಮಕವಾದ ಎನನಾವಡು ಪ್ರವೀಣ್ ನಾವಡು ಎದುರು ಕುಲ್ದಿನ ಎತೋ ಜನಕ್ಲೇನು ಈ ಕುಂಪಲದ ಮಂದಿರಡೆ ದೇವರೇ ಎಂಕ್ಲೇನು ಮಾತೆರೆಲ್ಲ ದೆರ್ತು ಉಂತದೇರು ಅಂಚಾದ ಮೂಲ ಯೋಚನೆ ಮಲ್ತಿನ ಪ್ರತಿ ಒಂಜಿಲ ಅತ್ಯಂತ ಯಶಸ್ವಿ ಆಪುಂಡು ಐಕ್ ಮಲ್ಲ ಉದಾಹರಣೆ ಎಂಕ್ಲ SKB ಪಂಪುನ ಶರತ್ನ ಪಿಲಿತ ತಂಡ ಮೂಲೆ ಪ್ರಾಕ್ಟೀಸ್ ಮಲ್ಪುನು ಮೂಲೆ ಮುರಣಿ ಪುತ್ತೂರುಡು ಹೋದು ರಡ್ಡನೇ ಪ್ಲೇಸ್ನ ಹಾಕುನ ಮುಖಾಂತರ ಇಡೀ ಪುತ್ತೂರುಡ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ಎಂಗ್ಲ ಕುಂಪಲದ ಪಿಲಿನ ಅತ್ಯಂತ ಅಮೋಘವಾದ ತೋಜವನ ಮುಖಾಂತರ ಪ್ರಶಸ್ತಿ ಕಂತದ ಎಂಕ್ಲೆಗೆ ಕುಂಪಲಗೆ ಗೌರವ ಕಂತನ ಶರತ್ನ ನೇತೃತ್ವದ ತಂಡ ಅವಳು ಯಥಾ ಪಿಲಿ ಕುಲಿತೇರು ಐಟ್ ಅಪ್ಪೆ ಪಿಲಿಗೆ ಪ್ರೈಸ್ ದಿಗಿನ ಎಂಗ್ಲ ರಕ್ಷಿತಿಗೆ ಅವಲ ಎಂಕ್ಲೆಗೆ ಬಾರಿ ಪೆರ್ಮೆದ ವಿಷಯ ಅಂಚಾದ ಮೂಲ ಯಶಸ್ಸುಂಡು ಒಂದು ಪಂಡಿನ ಈ ದೇವರನ ಸಾನ್ನಿಧ್ಯ ಕೈ ಮುಗಿದು ಪೋಯಿನ ಏರೆಲ್ಲ ದೇವರ ಕೈ ಬಿಡ್ತಿಜೇರು ಅಂಚಾದ ಈ ನಾಟಕಲ ಎಂಗ್ಲ ಮಾತೆರ್ನಲ ಆತ್ಮೀಯ ಮಿತ್ರನಕ್ಲು ಮಸ್ತ್ ಜನ ನೇಟ್ ಕಲಾವಿದರ ಅದುಪ್ಪುನಕ್ಲು ಇನಿ ನಾಟಕ ರಂಗ ಆತದಲ್ಲ ಸುಲಭ ಹೆಜ್ಜಿಂದ ಎಂಕ್ಲ ಗೊತ್ತು ನಾನು ಮಸ್ತ್ ಕೈತಲ್ಲ ತೂತಿನ ಆತದಲ್ಲ ಸುಲಭದಲ್ಲ ಹೆಜ್ಜಿ ನಾಟಕ ರಂಗಡ್ದು ಇನ್ನು ಮಿತ್ತು ಬರೋಡು ಅಂದ ಬಾರಿ ಕಷ್ಟ ಉಂಡು ಇನಿ ಆಧುನಿಕ ಕಾಲಕ್ಕೆ ಬತ್ತಂಡಲ್ಲ ಆಧುನಿಕತೆ ಇಡ್ಲ ಬಾರಿ ಕಷ್ಟ ಉಂಡು ಕಾಂಪಿಟಿಷನ್ಸ್ ಆತೆ ಉಂಡು ಎಡೆಡ್ಡೆ ಕಲಾವಿದರೇನು ಕನಪುನ ಕನ್ನಡಗೆ ಕಲಾವಿದರಿಗೆಲ್ಲ ತೊಂದರೆ ಆಪುನ ಸಂಗತಿ ಕೆಲಸ ನಡಪುಂಡು ಒಟ್ಟು ಒಂಜಿ ಸಾಹಸದ ಕೆಲಸ ಈ ಕಲಾವಿದರೇನು ಒಟ್ಟು ಪೂರೆಲ್ಲ ಪತ್ತೊಂದು ಒಂಜಿ ನಾಟಕಡ್ ಯಶಸ್ವಿ ಆದ ದುಂಬು ಬರೋಡು ಅಂದ ಅದೇ ಕಷ್ಟ ಬರೋಡು ಇನಿ ಆ ಕಷ್ಟದ ಒಟ್ಟಿಗೆ ದುಂಬುದ ದಿನಕ್ಲೆಡೆಂಕ್ಲೆಗೆ ಸುಖ ತಿಕ್ಕೊಂಡು ನೆಮ್ಮದಿ ತಿಕ್ಕೊಂಡು ನಮ್ಮದ ಹತ್ರ ಸಮಾಜ ಗೆಡ್ಡೆ ಸಂದೇಶ ಪೋಪನ್ ಪನ್ಪನ ಕಾರಣಕ್ಕೋಸ್ಕರ ಈ ಒಂಜಿ ನಾಟಕನ ಬರೆದು ಅರುಣೇರು ಸಮಾಜಕ್ಕೆ ಸಮರ್ಪಣೆ ಮಲ್ಪನ ಕೆಲಸ ಮಲ್ದೇರು ಕಿಶೋರ್ನ ನೇತೃತ್ವಡು ಈ ನಾಟಕ ರಿಕ್ಷಾ ಡ್ರೈವರ್ ನಮ್ಮ ಕಿರಣ್ ಡಕೆಂಡ ರಿಕ್ಷಾ ಬಿನಿ ಮಿತ್ತು ಕನಪರದ ಅಲಮರ್ರೆ ಇದು ಬುಡಿಯಾಡ ಕನಪ ಬಂಡಿ ರಿಕ್ಷಾನ ಮಿತ್ತು ಕನಪಾರಂದ ಫಂಡಿನಿ ಇದೇ ಕನಪಾರಂದತ್ತು ರಿಕ್ಷಾನ ಮಿತ್ತು ಕನವಡು ರಿಕ್ಷಾದ ಏರು ರಿಕ್ಷಾದ ಬೆನ್ಪೇರ ಆಕ್ಲೆಗೆ ಸರಿಯಾದ ಸಂದೇಶ ಪೋಪನಂಚಿನ ಒಂಜಿ ಕತೆ ಆದುಪ್ಪುನಿ ಅನ್ ನಂಬುದೆ ಆ ಮೂಲಕ ಸಮಾಜಡ್ ರಿಕ್ಷಾ ಡ್ರೈವರ್ನ ಒಂಜಿ ನಿಜವಾಯಿನ ಕೊಡುಗೆ ಮಲ್ಲ ದಯಪಂಡ ಊರುಡು ರಿಕ್ಷಾ ಡ್ರೈವರ್ಗೆ ಗೊತ್ತಾಪುನಾಥ ಸಂಗತಿ ಬ್ಯಾತಿ ಏರೆಗ್ಲ ಗೊತ್ತಾಪುಜಿ ರಿಕ್ಷಾ ಡ್ರೈವರ್ ಉಪ್ಪುನಾಥ ಮಾಹಿತಿ ಏರೆಗ್ಲ ಏರಳಲ ಒಪ್ಪುಜಿ ಅಂಚಾದ ರಿಕ್ಷಾ ಡ್ರೈವರ್ ಬದುಕುನ ಜೀವನಲ ಕಷ್ಟದ ಜೀವನ ಆ ರಿಕ್ಷಾನ ನಂಬುದು ಬದುಕುನಿ ಅಂಚಾದ ಆ ರಿಕ್ಷಾ ಡ್ರೈವರ್ನ ಕಥೆನ ಆಧರಿಸಿದ ಮಲ್ದನಂಚಿನ ಈ ಒಂದು ನಾಟಕ ಅತ್ಯಂತ ಉತ್ತುಂಗ ಪೋಡು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉಡುಪಿ ಜಿಲ್ಲೆಡು ಕರಾವಳಿ ಜಿಲ್ಲೆಡು ಮುಂಬೈಡು ವಿದೇಶಡ್ ಸಮೇತ ಪ್ರದರ್ಶನಕ್ಕೆ ಲೆಪ್ಪುನಂಚಿನ ಒಂಜಿ ನಾಟಕ ಅದು ಮೂಡ್ದು ಬರಡೆಂದು ಶ್ರೀಕೃಷ್ಣ ಪರಮಾತ್ಮಡ ನನ್ನ ಭಕ್ತಿಡ್ ಪ್ರಾರ್ಥನೆ ಮಲ್ತೊಂದು ಕಿಶೋರ್ ಪಕ್ಕ ನಿಕ್ಲ ಇಡೀ ತಂಡಗೆ ಶುಭ ಹಾರೈಸೋದು ಎನ್ನ ಪಾತ್ರನಂತವೇ ಜೈ ಹಿಂದ್ ಜೈ ಕನ್ನಡ ಸೋಲ್ಮೇಲು ಸತೀಶಣ್ಣ ಇರ್ನ ಸಹಕಾರ ಪ್ರೋತ್ಸಾಹ ಏಪಲೆಂಕ್ಲ ತಂಡದ ಮಿತ್ತು ಪಡಪಣಂದು ಕಿರೊಂದು ಕಾರ್ಯಕ್ರಮದ ದುಂಬಗು ಶ್ರೀ ಈ ಒಂಚಿ ವೇದಿಕೆದ ಮುಖ್ಯ ಬಿನ್ನೆರದು ಪುನಚಿನ ವಿಷ್ಣುಮೂರ್ತಿ ಭಟ್ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಆಟೋ ಚಾಲಕ ಸಂಘ ಶುಭಾಶಯದ ರಡ್ಡು ಪಾತೆರ ಪನ್ನೊಂದು ಕೇಳೋದಿಲ್ಲ ವೇದಿಕೆ ಡಿಪ್ನ ಮಾತ ಗಣ್ಯರ ಕಲಾವಿದರೆ ಇತ್ತನೆ ಆರಂಭ ಮಲ್ತದ ಸಭೆನ ನಿರ್ಗಮಿಸಾಯನ ಸತೀಶ್ ಕುಂಪಲ ಜಿಲ್ಲಾಧ್ಯಕ್ಷರು BJPದ ಅಂಚನೆ ವೇದಿಕೆದ ಎದುರು ಬಾಗಡು ಕುಲ್ಲದ್ನ ಮಾತಾ ಕಲಾವಿದರಿಗಳ ಎನ್ನ ಸೊಲ್ಮೆಲೆನು ಸಂದ ಒಂದು ರಿಕ್ಷಾ ಚಾಲಕ ಎನ್ಪಂಡ ಎಂಚಿನ ಅಂದು 1998 ಇನಿಮುಟ್ಟಲ ರಿಕ್ಷಾ ಚಾಲಕರನ ಸಂಘದ ಅಧ್ಯಕ್ಷ ಅದು ಜಿಲ್ಲೆದ 14 ರಿಕ್ಷಾ ಚಾಲಕರನ ಸಂಘಟನೆ ಒಟ್ಟು ಸೇರಿಸಾದು ಒಂಜಿ ಸಮನ್ವಯ ಸಮಿತಿ ಮಲ್ತದೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ರಿಕ್ಷಾ ಒಂಜಿ ನಿಯಂತ್ರದ ನಿಯಮಬದ್ಧವಾದ ಬೇಲೆ ಮಲ್ಪನ ಹಂಚಿಡ್ನ ಒಂಜಿ ಬೆನ್ಪುಣ ವರ್ಗದ ಸ್ವಯಂ ಉದ್ಯೋಗಿಲ್ನ ವಾ ಸರ್ಕಾರಗಳ ಎಂಕ್ಲೆಗಿ ಬೇಲೆ ಕೊರಲೆ ಎಂದು ಕೇಳಂದೆ ಅಕಲ್ನ ಬುಡದಿ ಜೋಕಲ್ನ ಬಂಗಾರನ ಅಡವದಿದ ಇಲ್ಲು ಪಿತಿಲ್ನ ಅಡವದಿದ ರಿಕ್ಷಾ ಮಲ್ತೊಂದು
ಸ್ವಂತ ಬೆಂದದು ದೇಶಕ್ಕೆ ಅಕಲ್ನ ತೆರಿಗೆ ಕಟ್ಟದು ಈ ರೀತಿ ಬದುಕೊಂದಿಪ್ಪಣ ಒಂಜಿ ಜನ ವಿಭಾಗ ಏರನ ಹಂಗಲ ಇಜ್ಜ ಅಂದ್ರೆ ಸಮಾಜದ ಸೇವೆ ಮಲ್ತೊಂದಿಪ್ಪಣ ಜನ ವಿಭಾಗ ಇತ್ತಂಡ ಅವು ರಿಕ್ಷಾ ಚಾಲಕರು. ಆ ರಿಕ್ಷಾ ಚಾಲಕರು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ರಿಕ್ಷಾ ಚಾಲಕರು ಇಡೀ ಭಾರತ ದೇಶಡು ಮಂಗಳೂರು ಒಂಜಿ ಮಧ್ಯರಾತ್ರಿ ಒಂಜಿ ಪೊಣ್ಣು ಮಗಲು 17 ವರ್ಷದ ಪೊಣ್ಣು ಮಗಲು ಬತ್ತದು ಬಸ್ ಹಿಡಿದು ಜತ್ತಂಡ ರೈಲ್ ಹಿಡಿದು ಜತ್ತಂಡ ಸುರಕ್ಷಿತವಾದ ಅಲ್ಲ ಇಲ್ಲಡೆ ಎತ್ತು ಬಲನ್ನು ಪಂಪುಡ ಗ್ಯಾರಂಟಿ ಇತ್ತಿನಂಚಿಡ್ನ ಒಂಜಿ ರಿಕ್ಷಾ ಚಾಲಕ ವೃಂದ ಇತ್ತಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ರಿಕ್ಷಾ ಚಾಲಕರಿಂದ ಇಡೀ ವೆಬ್ಸೈಟ್ ನಿಕ್ಲು ಬುಡ್ಪಾತು ಏರ್ನಂಡ ಕಂಪ್ಲೀಟ್ ತೋಜುಂಡು ಆಂಡಲ ಇದು ಮಾತ ಇತ್ತಂಡಲ ತರೆಡ್ದು ಹೋಯ್ತಂಡ ಕಾರ್ಗಿಜ್ಜಿ ಕಾರಡ್ದು ಹೋಯ್ತಂಡ ತರಕ್ಕಿಜ್ಜಿ ಆ ರೀತಿಯ ಕಷ್ಟದ ಜೀವನಡು ಅಕಲ್ನ ಕುಟುಂಬ ಸಂಸಾರನು ನಡಪ ಒಂದು ಜೀವನ ಮಲ್ತೊಂದಿಪ್ಪಣ ಜನ ವಿಭಾಗ ರಿಕ್ಷಾ ಚಾಲಕರು ಯಾನ ನಾಟಕ ಓದುದಿಜಿ ತೂಪೆ ನಾಟಕ ಬಲ್ಲೆ ಲೆಪ್ಲೆ ಬರ್ಪೆ ಓಲ್ ನಾಟಕ ಮಲ್ತಾರಲ್ಲ ತೂವರ ಬರ್ಪೆ ಆಂಡ ಈ ರಿಕ್ಷಾ ಚಾಲಕ ಸಮುದಾಯ ಮಾತೆರ್ನ ತಿರಸ್ಕಾರಗೊಳಗಾಯಿನ ಸಮುದಾಯ ಅಂಚಿ ಪೊಲೀಸ್ ತಾಕಲ್ಲ ನಿರ್ಪಣೆ ಇಂಚಿ ಆಫೀಸರ್ ನಾಕಲ್ಲ ನಿರ್ಪಣೆ ಎಂಚಿ ಸಾವಿಯ ನಿನ್ನ ನಿನ್ನ ಇಲ್ಲ ಬಾಕಿಲ್ ಉಂತವರ ಬಣ್ಣತ್ತ ಅಡೆ ಪೋಪುಜಿ ಮೂಲು ಉಂತಾದತ್ತ ಈ ರೀತಿದ ಟೀಕೆ ಪ್ಯಾಸೆಂಜರ್ ನಾಕಲ್ನಲ್ಲ ನಿನ್ನ ಮಾತೆಲ್ಲ ಸುಧಾರ್ಥ ಒಂದು ಏತು ಕೋಪ ಬೇಚಾರ ಬೆಚ್ಚ ಗ್ರಾಹಕರು ಮಲ್ತುಂಡಲ್ಲ ಆಕಲ್ನ ಸೇವೆಯನ್ನು ಸದಾ ಮಲ್ತೊಂದು ತನ್ನ ಬುಡದಿ ಜೋಕ್ಲನ್ನು ಕುಟುಂಬ ಸಂಸಾರನು ಸುರಕ್ಷಿತವಾದ ಸಾಂಕೊಂದು ಇಪ್ಪು ಅಂಚಿಡ್ನ ಒಂಜಿ ಜನ ವಿಭಾಗ ರಿಕ್ಷಾ ಚಾಲಕರು ಅಂಚಿಡ್ನ ಬೆಂದು ತಿನ್ಪುಣ ಏರ್ನ ಹಂಗಲ ಇಜ್ಜಂದೆ ಏರೆಗ್ಲ ವಾ ಬಾಧೆ ಕೊರಂದೆ ಬೆಂದು ತಿನ್ಪು ಅಂಚಿಡ್ನ ಸಾಮಾನ್ಯ ಜನ ವಿಭಾಗದ ಇನಿ ಸಮಾಜಡು ವಾ ಮೂಲೆಗೆ ಪೋಂಡಲ ಜನ ಸಾಮಾನ್ಯರನ್ನ ಸಾರಿಗೆ ರಿಕ್ಷಾ ಆತನು ದುಂಬು ಬೋರಿದ ಗಾಡಿ ಇತ್ತಂಡು ಅಥವಾ ಬುಕ್ಕೊಂಜಿ ಕುಡಂಜಿ ಕುದುರೆ ಗಾಡಿಯ ಇಂಚಿಡ್ನ ಮಾತ ವಾಹನ ಇತ್ತಲ್ಲ ಇನಿ ಅವು ಪೂರ ಪೋದು ರಿಕ್ಷಾ ಆತಂಡು ಆ ರಿಕ್ಷಾದ ಚಾಲಕರಾದ ಅಥವಾ ಮಾಲಕೆ ಚಾಲಕೆ ರಡ್ಡುಲಾದ ಬೆಂದೊಂದಿಪ್ಪಣ ಈ ರಿಕ್ಷಾ ಚಾಲಕ ವಿಭಾಗದ ನೈಜ ಸಮಸ್ಯೆಲೇನು ಸಮಾಜಕ್ಕೂ ತೆರಿಪಾದ ಅಕ್ಲನ ಬಗ್ಗೆ ಒಂಜಿ ಎಡ್ಡೆ ಅಭಿಪ್ರಾಯ ಮೂಡಿಸಾವಣ ಅಂಚಿಡ್ನ ಒಂಜಿ ಕಲೆ ನಾಟಕ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದಾಗ್ಲೂ ನಮ್ಮ ಎಂಚ ಅಂದ್ಕೊಂಡ ನಮ್ಮ ಕಷ್ಟ ಎಂಚಿನ ಇತ್ತಿಲ್ಲ ಇನ್ನು ಒಡಲೊಡೆದಿಡೊಂದು ಎದುರು ತೂಪನಾಯಕ ತೆಲಿಕೆದ ಮುಖಾಂತರ ನಮ್ಮ ಸಮಾಜಡು ಬದುಕೊಂದುಲ್ಲ ಆಂಡ ಆ ದುಃಖಲೆಲ್ಲ ಸಂತೋಷಲ್ಲ ಪೂರ ಸಮಾಜಕ್ಕೂ ತೋಜಿಪಾವಣ ರೀತಿಯ ಒಂಜಿ ನಾಟಕವಾದ ಯಶಸ್ವಿಯಾದ ಜಿಲ್ಲೆಡು ರಾಜ್ಯಡು ದೇಶಡು ಅಂಚನೆ ಅಂತಾರಾಷ್ಟ್ರೀಯ ವ್ಯಾಪ್ತಿಗ್ಲ ಹೋದು ಯಶಸ್ವಿ ಗಳಿಸಾವಡಿ ನಾಟಕ ಅನ್ಪಂಡು ಶುಭ ಹಾರೈಸಾದು ಎನ್ನರಡ್ಡು ಪಾತ್ರ ಉಂತಾಬೆ ಅವಕಾಶ ಕೊರ್ನೇಕ ಮಾತೆರೆಗಳ ಕೃತಜ್ಞತೆಯನ್ನು ಸಲ್ಲಿಸಾದ ಸೊಲ್ಮೆಲು ಕೃಷ್ಣಮೂರ್ತಿ ಭಟ್ಟಿ ಮೇರೆ ಕಾರ್ಯಕ್ರಮ ದುಂಬಗಿ ವೆಂಚಿ ಮಿತ್ತ ಚಾವಡಿ ಮುಖ್ಯ ಬಿನ್ನರ ಪುನಚಿನ ಎಂಕ್ಲ ಆತ್ಮೇರು ಬ್ರೈನೆಸ್ ಕುಂಪಲ ಎಂಕ್ಲ ನಾಟಕಗ್ ರಡ್ಡು ಶುಭಾಶಯದ ಪಾತ್ರ ಪನಂದ್ಕೇನದಲ್ಲ ಬಣ್ಣ ಪಾಡ್ಪಾಯಿನಂಚಿನ ವ್ಯಕ್ತಿ ಒಂಜಿನ ನಾಟಕ ಕಲಾವಿದೆ ಅದು ಮೋನೆಗೆ ಬಣ್ಣ ಪಾಡ್ಪಾಯಿನಂಚಿನ ವ್ಯಕ್ತಿ ಇತ್ರ ಎಂಕ್ಲ ಸುರೇಶ್ ಅನ್ನೆಲ್ಲ ಪ್ರಕಾಶ್ ಅನ್ನೆಲ್ಲ ಉಲ್ಲೆ ರಚನೆ ಅಕ್ಲ ಎದುರು ಪಾತೆರ್ನೆಲ್ಲ ಎಂಕ್ಲಿಗೆ ಒಂಜಿ ಪೆರ್ಮೆ ಅಂದ ಪನೋಲಿ ಇನಿ ಪವನ ಕಲಾವಿದರು ಕುಡ್ಲ ಕಿಶೋರು ಎಂಗ್ಲ ಮಂದಿರದ ಒಂಜಿ ಆತ್ಮೀಯರು ಇದೊಟ್ಟಿಗೆ ಎಂಗ್ಲ ಮಾತ ವಿದಾಟ್ಲ ಒಟ್ಟಿಗೆ ಒಪ್ಪುನಾಗಲು ಅದೊಟ್ಟು ಕಿರಣ ಅದು ಮಾತೆರ್ಲ ಅವಜಿ ಕೂಟದಾಕಲು ಒಂಜಿ ಕಾಲಡ್ ನಾಟಕ ಪಂಡ ನಮ್ಮ ತುಳು ರಂಗಭೂಮಿ ಪಂಡ ಒಂಜಿ 4-5 ಜನಕ್ಕೆ ಮಾತ್ರ ಸೀಮಿತ ಆದಿತ್ತ ಒಂಜಿ ಕಾಲ ಒಂಜಿ 10 ವರ್ಷಕ್ಕೆ ಬಿರಾಕ ಪೋಡ ಇದ್ದದ ದಿನ ಬಂಡಿ ಒಂಜಿ 5 ಬೊಕ್ಕ ಬೆದ ಬೇದ ತಂಡಲು ಕೂಟೋಲು ಪೂರ ಆ ಒಂಜಿ ಸೇರೊಂದು ಅವೇತು ಕಲಾಭಿಮಾನ್ಲೇನೆ ಬೊಳ್ಪು ಕನಪುನಂಚಿನ ಕೆಲಸ ಈ ಒಂಜಿ ರಂಗಭೂಮಿದ ಮೂಲಕ ಆತನ ಅಂಚಿನ ಹತ್ರ ಇಂಗ್ಲ ಕುಂಪಲೊಡ್ಲ ಅವೇತೋ ಕಲಾವಿದ ನಕ್ಲೆ ಪುಟ್ಟು ನಂಜಿನ ವ್ಯವಸ್ಥೆ ಆತನ ನೀತು ನಕ್ಲ ಅದು ಪ್ರಭಾಕರಣ್ಯ ಅದು ಮಾತೆರ್ಲ ಆಯ್ಕಲ ಒಂಜಿ ಕಲಾವಿದ ಅದು ಒಂಜಿ ಹಿನ್ನೆಲೆಗೆ ಬರ್ಪುನಂಚಿನ ಕೆಲಸ ಆತನು ಇನ್ನು ಶರನ್ನವರ ಶುಭ ದಿನಟ್ ಪವನ ಕಲಾವಿದರು ಕುಡ್ಲ ಮುಗಲ ರಡ್ನೆ ಎಕ್ಕೆ ಸುರುತ ಎಕ್ಕೆ ತುಯಿಲಕ್ಕ ನಾಟಕ ಬಾರಿ ಅವು ಒಂಚೂರು ಯಾನ್ ಕಿಶೋರ್ ಆಪಲ ಬಂದ ಅವು ಬಿಡುಗಡೆ ಆಪುನಂಚಿನ ಸಂದರ್ಭ ಲೇಟ್ ಆದ ನಪಗ ಸೀಸನ್ ಪೂರೆಲ್ಲ ಬುಕಿಂಗ್ ಆದಪ್ಪುನು ಜನವರಿದು ಮೇ ಮುಟ್ಟ ಪೂರ ಸಂಘ ಸಂಸ್ಥೆದೆಲ್ಲ ವಾರ್ಷಿಕ ಉತ್ಸವ ನಡಪುನ ಜನ ಪೊರ್ದುಡು ಅಪ್ಪಗಡ ದುಂಬೆ ಬಿಡುಗಡೆ ಆಪನಂದು ಸರಿ ಆಯ್ನ ಸಂದರ್ಭ ಅಂದ ಅನ್ಪನ ಶರನ್ನವರ ನವರಾತ್ರಿ ಬೊಕ್ಕ ನವರ 2 ತಿಂಗಳ ಪ್ರಾಕ್ಟೀಸ್ ಆದ ಅವು ಅಜಿ
ನಾಟಕನ ಸಮಾಜಕ್ಕೆ ಲೋಕಾರ್ಪಣೆ ಮಲ್ಪನಂಚಿನ ಕೆಲಸ ಎಲ್ಲ ಆಪುಂಡು ಅಂಚಿನದ್ರ ಈ ನಾಟಕ ಎಡ್ಡೆಡು ಮೂಡೂರು ಬರ್ಪುಂಡು ಅಂಚಿನ ಕುದರ್ತು ನಾಕನೆ ರಿಕ್ಷಾ ಡ್ರೈವರ್ ಪಂಡ ಯಾಕಡೆ ರಿಕ್ಷಾದ ಅಣ್ಣೆಲ್ಲ ಪಂಡೇರು ಬಟ್ರು ದಯಪಂಡ ಒಂಜಿ ಕಾಲಡ್ ತಿರಸ್ಕಾರ ಇತ್ತನಂಚಿನ ಒಂಜಿ ರಿಕ್ಷಾ ಡ್ರೈವರ್ ನಕ್ಲು ಅವು ಲೆಕ್ಕನೆ ಬಸ್ತ ಕಂಡಕ್ಟ್ ನಕ್ಲೆಗ್ಲ ನಾ ಹಿಡಿದ ಕಡೆ ನೆರ್ಪುನ ಎತ್ತನ ರಿಕ್ಷಾ ಡ್ರೈವರ್ ನಕ್ಲೆಗ್ಲ ಬಸ್ತ ಕಂಡಕ್ಟ್ ನಕ್ಲ ಆಡ ಇತ್ತೆ ಅಕ್ಲೆಗ್ಲ ಒಂಜಿ ಗೌರವದ ಬದುಕು ಪನ್ಪುನಂಚಿನ ತಿಗದು ಅವಜಿ ರಿಕ್ಷಾ ಡ್ರೈವರ್ ನಕ್ಲೆಗ್ ಅಕೇರಿಗಾದು ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪುನ ಒಂಜಿ ನಾಟಕ ಆದುಪ್ಪು ಪಡೆದಿಕ್ಲ ಅರುಣಣ್ಣನ ಸಸ್ಪೆನ್ಸ್ ಹೆಂಚ ಬರೆದಿರೋದು ಗೊತ್ತು ಜಾನ ಉಪ್ಪು ಎನ್ನಲ ಒಂಜಿ ಕಲ್ಪನೆ ಅದೇ ಒಂಜಿ ಐಟು ಪಡ ರಿಕ್ಷಾ ಡ್ರೈವರ್ ನಕ್ಲೆಗ್ ವಿಶೇಷమైన ಸಂದೇಶ ಕೊರ್ಪುನ ಅಂಚಿನ ಒಂಜಿ ಆಚಾರ್ಲೆ ನಮಗೆ ಆಚಾರ್ಯ ಆಪೆಗೆ ಅತಂಡ ಮರತ ಕೆಲಸ ಸಾಧಾರಣವಾಗಿ ಮರತ ಕೆಲಸ ಆಪೆಗೆ ಅಂಡ್ ಇತ್ತದ ಕಾಲ ಅಂಚ ಆಪುಜೇರಿಗೆ ಇಂಜಿನಿಯರ್ ಆಪುಣಿಗೆ ಆಚಾರ್ಲೆ ನಮಗೆ ಇಂಜಿನಿಯರ್ ಆಪುಣಿಗೆ ಅಂಡ ಒಂಜಿ ನಾಟಕದ ಕಲಾವಿದರ್ನ ಮಗೆಲ ನಾಟಕ ರಚನೆಕಾರ ರಾಚಕ ಕಲಾವಿದೆ ಆಯ್ತಿತ್ತಿನ ಒಂಜಿ ಬಾರಿ ವಿಶೇಷ ಅಂದೆ ಪನೊಲಿ ರಮಾ ಬೀಸ್ ರೋಡ್ ಬಕ ಅರುಣ್ ಬೀಸ್ ರೋಡ್ ಅಂಚಿತ್ತಿ ಒಂಜಿ ಎನ್ನ ಅರ್ನ ಒಂಜಿ ಪೀಳಿಗೆನು ನನ್ನ ಧರ್ಮದ ಸಮಾಜಗಳ ಕಲಾ ಭೂಮಿಕೆಗೆ ಕೊರ್ಪುನಂಚನೆ ಕೆಲಸ ನಮ್ಮ ಹಿರಿಯರಾಯನ ಮಾಸ್ಟರ್ ರಮಾ ಬೀಸ್ ರೋಡ್ ನ ಮೂಲಕ ಆತನ ಅರ್ನ ಸುಪುತ್ರನ ಒಂಜಿ ನಿರಲ್ಲೆ ಒಂಜಿ ರಚನೆ ನಿರ್ವಹಣೆ ಮಲ್ಪನಂಚಿನ ಒಂಜಿ ನಾಟಕ ಅಂಚನೆ ಅದರ ಎಡ್ಡೆ ಪುಡು ಮೂಡುದು ಬರು ಮಲ್ಪನಂಚಿನ ಎಂಕಲ ಒಂಜಿ ಪ್ರಾರ್ಥನೆ ಮಲ್ತದಲ್ಲ ಒಂಜಿ ಕಲಾ ಐಟ್ ಒಂಜಿ ಮಸ್ತ್ ಜನ ಕಲಾವಿದರು ನಿಖಲ ಅಭಿನಯಕ್ಕೆ ತಕ್ಕ ನಿಖಲ ಹೆಂಚಿನ ಜೀವಂತ ಅಭಿನಯ ಉಂಡ ನಮ್ಮ ಒಂಜಿ ನಾಟಕ ಪಂಡಿಗೆ ನಾಟಕದ ಕತ್ತು ಅವನ ಜೀವಂತ ಅಭಿನಯದ ರೂಪಡು ತೋಜಿಪಾಡ ಅವು ಸಮಾಜಕ್ಕೆ ಸ್ಪಷ್ಟ ಸಂದೇಶ ಕೋರ್ಪುಂಡ ಆ ಮೂಲಕ ರಿಕ್ಷಾ ಡ್ರೈವರ್ ವಿಮಾನ ಡ್ರೈವರ್ ಆಯರ್ಲ ಸಾಧ್ಯ ಉಂಡ ಆತ್ ಅವಜಿ ಎಡ್ಡೆ ಪ್ರದರ್ಶನ ತೂದು ಅವಜಿ ವಿಮಾನಡ್ ಹೋದು ದುಬೈಡ್ಲ ಪ್ರದರ್ಶನ ಆವಡ್ ಪನ್ಪುನಚನ ರಿಕ್ಷಾ ಡ್ರೈವರ್ ನಾಟಕಕ್ಕೆ ಈ ಸಂದರ್ಭಡು ಶುಭ ಹಾರೈಕೆ ಮಂತೊಂದಲ್ಲ ಇಂಚಿತಿ ಒಂಜಿ ನಮಕ್ ಮಾತೆರೆಗ್ಲ ಒಂಜಿ ಪಿಕ್ಚರ್ ತೂದು ಬರ್ಪಾಗೆ ನಾಟಕ ತೂದು ಬರ್ಪಾಗೆ ಎಡ್ಡೆ ಆತಿಜಿಂದ ಪನ್ಯರ ಬಾರಿ ಖುಷಿಗೆ ಎಡ್ಡೆ ಆತಿಜಿ ಪನ್ಯರ ನಮಕ್ ಕೊಂಚ ಸಿಂಪಲ್ ವರ್ಡ್ಸ್ಗೆ ಆಡ ಎಡ್ಡೆ ಆತಿಜಿ ಪಣ ಆ ನಾಟಕನ ಪೊಂಬಾಟ ಮಲ್ಪರೆ ಆ ಕಲಾವಿದರಾದಪ್ಪು ಸೌಂಡ್ದೇ ಆದಪ್ಪು ನಿರ್ದೇಶಕ ಆದಪ್ಪು ರಚನೆಕಾರರಾದಪ್ಪು ಆತನ ನಟಕರಾದಪ್ಪು ಮಾತಿರ್ಲ ಆತನ ರಂಗ ಸಜ್ಜಿಗೆ ಮನ್ಪುನೆ ಆದಪ್ಪು ಆತನ ಶೇದ ಪಿರೋಡ್ ಪರದವಿಪ್ಪುನೆ ಆದಪ್ಪು ಅಕಲ್ನ ಬಂಗ ಏತುಂಡು ಪಡೆದು ಅವು ಅಕ್ಲೇ ಗೊತ್ತುಗೆ ನಮಕ್ ಒಂಜಿ ತಿರಸ್ಕಾರ ಮಲ್ಪರೆ ಕ್ಷಣ ಯಾವ್ಗೆ ಆಡ ಅಕಲ್ ಮಲ್ಪನಂಚಿನ ಕೆಲಸ ಅಕಲ್ ಆ ಒಂಜಿ ಸಮಾಜಕ್ಕೆ ಎಡ್ಡ ಸಂದೇಶದ ನಾಟಕ ಕೊಡೋದು ಅಕಲ್ ಮಲ್ಪನಂಚಿನ ಪೊಂಬಾಟ ಮಸ್ತ್ ಕಷ್ಟ ಉಪ್ಪುಣಿಗೆ ಅಂಚನೆ ಹತ್ರ ಅಭಿರುಚಿ ಪನ್ಪುನಂಚಿನ ಕಲಾಭಿಮಾನಿ ನಕಲು ಉಪ್ಪುಂಡು ಅಂಚನೆ ಹತ್ರ ನಾಟಕದ ದಿನ ಪೂರೆಲ್ಲ ಎಡ್ಡೆ ಪುಡು ಪನ್ಪುನ ನೆಲೆಟೆ ಎಡ್ಡೆ ಅದನ್ನು ಪನ್ಪುನ ನೆಲೆಟೆ ಸಮಾಜಕ್ಕೂ ಎಡ್ಡೆ ಸಂದೇಶ ಕೊರ್ಪುನ ದೊಟ್ಟಗು ಹಾಸ್ಯ ಪ್ರಜ್ಞೆ ತುಳುನಾಡದ ರಂಗಭೂಮಿ ಆದಪ್ಪು ಚಿತ್ರರಂಗ ಆದಪ್ಪು ಮಾತ ತೂಪುನಿಗೆ ಹಾಸ್ಯ ಜಾಸ್ತಿ ಹಾಸ್ಯ ಮೂಲಕ ಸಾಮಾಜಿಕ ಚಿಂತನದ ನಾಟಕ ಪುರ ಕೊಂಚದ ಜನಮನ್ನಣೆ ಕಡಿಮೆ ಕೂಡ ಆ ಹಾಸ್ಯ ದೊಟ್ಟಗು ಒಂದು ಸಾಮಾಜಿಕ ಚಿಂತನೆ ಕೊರ್ಪುನಂಚಿನ ಸಾಮಾಜಿಕ ಸಂದೇಶ ಕೊರ್ಪುನ ನಾಟಕ ಅದು ಮೂಡ್ದು ಬರ್ಪುನಂಚಿನ ಒಂಜಿ ನಮ್ಮೂಲಿಗೆ ಉಂಟು ರಿಕ್ಷಾ ಡ್ರೈವರ್ ಇಂಚಿತ್ತಿ ರಿಕ್ಷಾ ಜಾಸ್ತಿ ಪಾತ್ರೆ ಕತೆ ಮನ್ಪದ ರಿಕ್ಷಾ ಡ್ರೈವರ್ ಅವಜಿ ರಿಕ್ಷಾ ಎಂಚ ಬೆನ್ಪುನಾಗ್ಲ ಅಂಚನೆ ಈ ಪವನ ಕಲಾವಿದರ ಕೂಟಡು ಬೆನ್ಪುನಂಚಿನ ಮಾತೆರೆಗಳ ದೇವರನ ಅನುಗ್ರಹ ಪಡು ಇನಿ ಶಾರದಾ ಮಾತೆ ಪಂಡ ಅವು ಗೆಜ್ಜೆ ಕಟ್ಟು ನಂಚಿನ ಶರಣವರ ನವರಾತ್ರಿ 9 ದಿನಲ ಅವು ಪ್ರತಿಯೊಂಜಿ ಕಲೆಕ್ ವಿಲೆ ಕೊರ್ಪುನಂಚಿನ ದಿನಾಗೆ 9 ದಿನಲ ಗೆಜ್ಜೆ ಕಾರಗ ಭರತನಾಟ್ಯ ಅನ್ನ ಕಾರ ಗೆಜ್ಜೆ ಕಟ್ಟದು ನಾಟಕದ ಕಲಾಂಡ ಮೋನೆಗೆ ಬಣ್ಣ ಪಾರ್ದು ನಟನೆದ ಕಲಾಂಡ ಈಗ ಮೋನೆಗೆ ಬಣ್ಣ ಪಾರ್ದು ನಟನೆ ಮಲ್ಪುನಂಚಿನ ಒಂಜಿ ಪೊರ್ತು ಅಂಚಿನ ಶರಣವ ನವರಾತ್ರಿದ ಶುಭ ದಿನಟ್ ಇನ್ನಿತ ದಿನ ಪುಣ್ಯದ ದಿನದ ಬಂಡ ಶಾರದಾ ಮಾತನೆ ಇನಿ ಪ್ರತಿಷ್ಠೆದ ದಿನ ಇನಿ ಮೂಲ ನಕ್ಷತ್ರದ ದಿನ ಅಂಚನದ ಮೂಲ ನಕ್ಷತ್ರ ದಿನ ತಾನೇ ಪವನ ಕಲಾವಿದರನ್ನ ಒಂಜಿ ಕೂಟದ ನಾಟಕದ ಒಂಜಿ ಲೆಪ್ಪೋಲೆ ಅದು ಐತ ಒಂಜಿ ತಿರ್ಲುನು ಬಿಡುಗಡೆ ಮಲ್ಪುನಂಚಿನ ಕೆಲಸಕ್ಕೆ ಶುಭ ಹೊಡು ಪಂಡೊಂದು ದುಂಬು ದಿನಟ್ ನಾಟಕ ಪ್ರದರ್ಶನಗ್ ಎಂಕ್ಲ ಏತ್ ಸಂಘ ಸಂಸ್ಥೆಲು ಉಂಡ ಐಕ್ ಪೂರ ಎಂಕ್ಲು ಪನ್ಪುನಂಚಿನ ಕೆಲಸ ಮಲ್ಪ ಊರವ್ರ ಮೇಲೆ ಐನು ತೆರಿಪವನಂಚಿನ ಕೆಲಸ ಮಲ್ಪ ಬಂಡದು ಎಂಕ್ಲ ಪ್ರಭಾಕರ್ನಾಗ್ಲು ಗೊತ್ತುಂಡು ಕತೆ ಎಡ್ಡೆಡ್ಡುಗು ಅವು ಏತ್ ಕಡೆ ಎಂಕ್ಲು ಪ್ರದರ್ಶನ ಕೊರ್ಪುನಂಚಿನ ಕೆಲಸ ಬಂದ ನೇಕಲ ಒಂಜಿ ಕೊರ್ಪುನಂಚಿನ ಕೆಲಸ ಎಂಕ್ಲು ಮಲ್ಪ ಮಾಡದು ವಂದನೆ ಸಲ್ಲಿಸೋದಿಲ್ಲ ಪ್ರಮುಖ ಪಾತ್ರ ಮನ್ಪುನಾರು ನಿಕ್ಕೆ ಮಾತಾ ಪರಿಚಯನಾರು ಸದರ 30 ವರ್ಷದ ದಿಗ ಚಾಪರ್ಕ ತಂಡಡು ಆ ತಂಡದೊಟ್ಟಿಗಿತ್ತದು ತೆಂಕಲ ನಾಟಕಗ್ ಅಭಿನಯ ಮನ್ಪುನ ರಮಾ ಬೀಸ್ ರೋಡ್ ಆರೊಂಜಿ ರಟ್ಟು ಪೊರ್ಲದ ಮದಿಪುನ ಕೊರೋಡಂತ ವಿನಂತಿ ಮಾಡ್ತಾರೆ ಪಾತೇರ್ನಾಥ್ ಮಲ್ಲ ಆಯ್ನ ವ್ಯಕ್ತಿ ದಾಲತಿಯಾನೆ ಪವನ ಕಲಾವಿದರು ಕುಡ್ಲ ಮೊಕುಲು ಅರುಣ್ ಚಂದ್ರ ನಾಟಕ ರಿಕ್ಷಾ ಡ್ರೈವರ್ ಈ ನಾಟಕನು ಬರೆದು
ಅಭಿನಯ ಎಂಕುಲು ದುಂಬರ ಮಲ್ದ ಆಂಡ ಆ ಮಲ್ದಿನ ಅಭಿನಯನೇ ಮರೆತು ಪೋಯ್ಲ ಕಾಂಡ ಇನಿತ ನಮ್ಮ ಈ ಉದ್ಘಾಟನೆ ಈ ಜ್ಯೋತಿ ಬೆಳಗುನ ಈ ರಿಕ್ಷಾ ಡ್ರೈವರ್ ನಾಟಕ ಉದ್ಘಾಟನೆ ಆಯ್ನ ಕ್ರಮವನ್ನು ಎನ್ನನಾಗ ಎಂಕುಲೊಂದು ಹೊಸತಾದೇ ಸ್ಟೆಪ್ ದೀವೊಂದುಲ್ಲ ಪನ್ಪಿನ ನೆನೆಪ ಒಂದುಂಡು ನೆನೆಪಾಂಡಿ ಎಂಕುವರ ಹೊಸ ನಾಟಕನೇ ಉದ್ಭವ ಆಂಡ್ ಈ ನಾಟಕದ ಕೆಲವು ಉದ್ದೇಶಗಳೇನು ನಮ್ಮ ಸತೀಶ್ ಪಂಡೇರು ಮೂಲ ಕಥೆನು ಬೊಕ್ಕ ಕುಡಂಜಿ ಪಿನ್ನೆ ಆರು ಪಂಡೇರು ಇತ್ತೆ ಪಾತಿರದು ಮುಗಿತನ ಆರ್ಲ ವಿಷಯ ದುಂಬುದ ಕಾಲದ ವಿಷಯನು ಕಂಡಕ್ಟರ್ ನಕ್ಲೇನು ರಿಕ್ಷಾ ಡ್ರೈವರ್ ನಕ್ಲೇನು ಒಂಜಿ ಮೂದಲಿಸ ಒಂದು ಇಪ್ಪು ನಂಚಿತನ ಒಂಜಿ ಕಾಲ ಇತ್ತಂಡು ಇನಿತ ಕಾಲೋಡು ಏರೆಲ್ಲ ಮೂದಲಿ ಸೇರೆ ಸಾಧ್ಯ ಇಜ್ಜಿ ಪೆಟ್ಟು ತಿನ್ನೊಂದೆ ನಮ್ಮ ಬರೋಡತಿ ಅಂಚಿನ ಕಾಲ ಇನಿ ದಯಪಂಡ ಒಂಜಿ ಕಾಲೋಡು ಎಂಕುಲು ಎಲ್ಲಿ ಒಪ್ಪುನಾಗ ಕಣ್ಣೀರು ಪ್ರಧಾನವಾದಿತ್ತು ಕಣ್ಣೀರು ಬುಲಿಪೆರೆ ಎತ್ತನ ನಾಟಕ ಟಾಪ್ ನಮ್ಮ ಹಿರಿಯಕುಲು ಕೂಡ ಎಂಕುಲು ಮತ್ತು ಒಟ್ಟುಗು ಅಭಿನಯ ಮಲ್ತನಕುಲು ಒಟ್ಟುಗು ಉಲ್ಲೇರಿ ಖುಷಿ ಅಂಡ್ ಅವರ ಆರು ಬತ್ತದ ಎಂಕುಲು ದುಂಬು ನಮ್ಮ ಒಟ್ಟುಗಿತ್ತ ಎಂಕೆ ನೆನಪಿಚ್ಚಿ ಆರು ಪನ್ನಗನೆ ಗೊತ್ತಾಯಿನಿ ಅಂಚಿನ ಮಾತ ಏತೋ ಕಲಾವಿದೇರಿ ಅಭಿಮಾನಿನ ಮಾತೆಲ್ಲ ಉಲ್ಲೇರಿ ಅಣ್ಣ ಒಂದು ಏತು ಮಲ್ಲ ನಂಗೊಂಜಿ ಒಂಜಿ ಪುಣ್ಯದ ಬೇಲೆ ಪಂಡ ಬಾಲಕೃಷ್ಣ ಮಂದಿರ ಈ ಮಂದಿರಡು ನಮ್ಮ ಮಾತೆಲ್ಲ ಸೇರ್ದ ಕಲಾವಿದರು ಕಲಾ ಸಾರಥಿ ಮಲ್ಪುನಂಚಿತನ ಕಿಶೋರಣ್ಣಿ ಕುಂಪಲದಾರಿ ಮಾತ ಸೇರಿದು ಈ ಬಾಲಕೃಷ್ಣ ಮಂದಿರಗೂ ಏತ್ ಪವಿತ್ರತೆ ಉಂಡು ಪಂಡ ನಮ್ಮ ಒಂಜಿ ಕೂಟ ತಯಾರು ಮಲ್ತನೆ ಕೊಂಚ ಪುದರ್ದಿತ್ತೇರಿ ಪವನ ಕಲಾವಿದರು ಕುಡ್ಲ ಒಂದೇನು ಎಂಗೆ ಕೇಂದ್ರೆ ಮಸ್ತ್ ಖುಷಿ ಅಂಡೆ ದಯಪಂಡ ಬಾಲಕೃಷ್ಣ ಪಣ್ಣಿಂದ ಪರಮಾತ್ಮೆ ಪವನದ ಸುರುತ ಅಕ್ಷರನೇ ಬಾಲಕೃಷ್ಣನೇ ದಿರ್ತದು ಪನೊಂದು ಪರಮಾತ್ಮನ ವರ ನಟರ ಕಲಾವಿದರ ಕೂಟ ಪವನ ಕಲಾವಿದರು ದೇವರನ ಅನುಗ್ರಹನೇ ಉಂಡು ಆರೇ ನಂಗೆ ವರ ಕೊಡ್ತೀರಿ ಅಂಚಾದ ನಮ್ಮ ಮೂಲ ಸೇರಿದ ಎಲ್ಲಂಜಿ ನಮ್ಮ ಸ್ಟೆಪ್ ದೀಪ ಅಭಿನಯಡು ಆವಡು ಈ ನಾಟಕ ಇಡೀ ಸಕ್ಸಸ್ ಐಕೆ ದಾಳ ತೊಂದರೆ ಹೆಜ್ಜಿ ಪಣದೆ ಬಾಲಕೃಷ್ಣ ಆ ಪರಮಾತ್ಮೆ ನಂಗೆ ಲೆತ್ತಲೆತ್ತದು ಪನೊಂದುಳ್ಳೇರು ಇನ್ನು ಕೆಲವು ಮಾತ ಪಾತಿರ್ನ ಕೆಲವು ಅನುಭವದ ಮಿತ್ತು ಪಾತಿರ್ನ ಎನ್ನದಲ್ಲ ಒಂಜಿ ಪುಗರಾಟಿಕೆ ಅತನ ಒಂಜಿ ಬಣ್ಣನೆ ದಾಲತ್ ಐತ ಉದ್ಘಾಟನೆ ಮಲ್ಪುನೆಕ್ ಸುರುಕೆ ನಮ್ಮ ಜ್ಯೋತಿ ಬೆಳಗ್ಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಪುಣ್ಯದ ಬೇಲೆ ಜ್ಯೋತಿ ಬೆಳಗವನ ದಯಪಂಡ ಸಂಸ್ಕೃತೋಡು ಶ್ಲೋಕನೇ ಉಂಡು ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಅಸತ್ಯದಿಂದ ಸತ್ಯದೆಡೆಗೆ ಕತ್ತಲೆಯಿಂದ ಬೆಳಕಿನೆಡೆಗೆ ಮೃತ್ಯುವಿನಿಂದ ಅಮೃತದ ಬಳಿಗೆ ಸಾಯುವುದಕ್ಕಿಂತ ಮೃತ್ಯೋರ್ಮ ಅಮೃತಮಯ ಅಲ್ಲಿಂದ ನಾವು ಜೀವಂತ ಇರುವವರೆಗಿನಂತಹ ಒಂದು ಆ ಶ್ಲೋಕದ ಅರ್ಥ ಐನ್ ದಾಯ ಪಂಡೆ ಈ ಪೊರ್ತುಡು
ನಾಟಕ ಬಣ್ಣ ನಿಗಳು ದಾದಾಂದು ಎನ್ನುವರು ಈ ಪ್ರಶ್ನೆಗೆ ನಂಗೆ ಉತ್ತರ ತಿಕ್ಕು ಜ್ಯೋತಿ ಬೆಳಗವಡು ನಾಂಡ ನಮ್ಮ ಒಂಚೂರು ಕತ್ತಲೆ ಡೊಲ್ಲ ಒಂಚೂರು ನಂಗೆ ಸಾಧಿ ತೋಜಡು ಅಂಡ ಈ ನಾಟಕ ಮಲ್ಪೊಡು ನಾಂಡ ಐತ ಉದ್ದೇಶದಾದ ಈ ನಾಟಕ ಎಂಚ ಪುಟ್ಟುಂಡು ದಾಯಗು ಪುಟ್ಟುಂಡು ನಾಟಕ ಪಂಡ ದಾದ ಈತೆ ಬೋಡಿತೀನಿ ನಾಟಕ ಪಂಡ ನಮ್ಮ ಹಿರಿಯಕ್ಲಿನ ಅರ್ಥೋಡ್ದು ಅವರ ಹಿರಿಯಕ್ಲಿನ ಅನುಭವಡ್ದು ಅವರ ನಾಟಕ ಪಂಡ ಸುಳ್ಳು ಉದಾಹರಣೆ ಕೊರ್ಪೆ ನಾಟಕ ಸುಳ್ಳು ನಾಂಡ ನಮ್ಮ ನಾಟಕ ಮಲ್ಪುನಿದೆ ಏರ್ಲ ದಾದ ಪನ್ವೇರು ಹಿರಿಯಕ್ಕಳು ಪನ್ಪೇರು ಹೇ ಮಲ್ಪುನ ನಾಟಕದೊಳಗೆ ಅಬ್ಬಾ ಭಯಂಕರ ಆಕ್ಟಿಂಗ್ ಭಯಂಕರ ಇಜ್ಜಾಂದಿನೇನು ಮಾತ್ರ ಸೃಷ್ಟಿ ಮಲ್ಪುವೆ ಅಬ್ಬಾ ಆಯ್ನ ನಾಟಕನೇ ಒಂದು ನಮ್ಮ ನಾಟಕದ ಮೂಲ ರೂಪ ಸುಳ್ಳು ಅಣ್ಣ ನಮ್ಮದಾಯ ಪತೊಂದ ಕಲಾವಿದೇರಿ ನೆನದಾಯಿಗೆ ಪತೊಂದ ಅತನ ಈ ಸುಳ್ಳುನು ಪತೊಂದು ಜನಕುಲಿನ ಉಡಲಿಗೆ ಎಂಚ ನಮ್ಮ ಪ್ರವೇಶ ಮುಂದೆ ತಪ್ಪದ ಬಗ್ಗೆ ಯಾನೊಂದು ರೆಡ್ಡ ಪಾತ್ರ ಪಟ್ಟದ ಮುಗಿಪು ಈ ಸುಳ್ಳುನು ಪತೊಂದು ನಮ್ಮ ಸತ್ಯನು ಸಂಶೋಧನೆ ಮಲ್ಪುನ ಒಂಜಿ ಮಾಧ್ಯಮ ಪಂಡ ಅವು ನಾಟಕ ಮಾತ್ರ ಐಡ್ದವರ ಮಾತ್ರ ಕಲಾವಿದರು ಪೋದು ಕಲಾಭಿಮಾನಿಲೆನ ಉಡಲ್ದ ಉಲೈಡ್ ಒಂಜಿ ಕುಲ್ಲೆರೆಗೆ ಒಂಜಿ ಅವಕಾಶ ಕಲಾವಿದರು ನಮ್ಮ ಪುಟ್ನ ಹಿಡ್ದು ಬೊಕ್ಕ ಮೂಲ ಏತು ಜನಸಂಖ್ಯೆ ಉಂಡ ಕೋಟ್ಯಾಂತರ ಜನಸಂಖ್ಯೆ ಉಂಡು ನಮ್ಮ ಮಾತೆಲ್ಲ ಕಲಾವಿದರು ದಯಪಂಡ ಆ ಮಾತೆರ್ನ ಕಲಾವಿದರ್ನ ನಿರ್ದೇಶಕ್ಕೆ ಬರೆತನಾಯೇ ಅವು ಮಿತ್ತಿತ್ತನ ದೇವೆ ಎಂಚಿನನೇ ಅಭಿನಯ ಅವಡೆ ನಮ್ಮ ಮೂಲ ಪ್ರತಿಯೊರಿಲ್ಲ ಮಲ್ಪುವ ಒಂಜಿ ಕಾರ್ಗೆ ಮುಳ್ಳು ಕಂತಿ ಪೆಟ್ಟಿಗೆ ರಪ್ಪ ಕಾರ್ನ ಒಯ್ಪುವ ಬೇನೆ ಆತರ ತನ್ನ ಗಾಯನ ಅಭಿನಯ ತನ್ನತಿಗೆ ನಮ್ಮ ಮೂಲ ಮಲ್ಪುನೆ ವೇದಿಕೆದ ಮಿತ್ತೆ ಮುಳ್ಳುನು ದೀದ ಮುಳ್ಳುನು ದೊಂಕುನೆ ಅತ್ತು ಅವಳು ಇತ್ತಿಲೆಕ್ಕ ನಮ್ಮ ಏನು ನೋಡಿ ಕಾರ್ದೀಪೇಟಿಗೆ ನಮ್ಮ ಅಭಿನಯ ಆಯ ಮಲ್ತಿಲೆಕ್ಕನೆ ಒರಿಜಿನಲ್ ದೇವರು ಡೈರೆಕ್ಟ್ ಮಲ್ತಿಲೆಕ್ಕ ಈ ಅಭಿನಯಡು ನಮ್ಮ ಸೀದಾ ಇಂಚಿನ ಮಾರ್ರೆ ಬಾರಿ ಅಭಿನಯ ಮುಳ್ಳು ಕಂತಿಲೆಕ್ಕನೆ ಅಂಡಿ ನೆತ್ತೆರೆ ಕಕ್ಕುನ ಸೀನಿತ್ತನ ನೆತ್ತೆರೆ ಕಕ್ಕಿನ ಕೆಲವರಿಗೆ ದಾದಾಪುನ ಬಂಡ ಉಳಾಯಿ ಬತ್ತ ತುಪ್ಪೇರು ದಾದಾಂಡಿ ಏರಿಗೆ ದಲ ಪೂರ ಮಲ್ಪುನಿ ಸುಳ್ಳಿ ಅವು ದಾಯ ಪಂಡಿನಾಡ ಆ ಸುಳ್ಳು ಮಲ್ತಿನೆಟ್ಟೆ ಒಂಜಿ ಸತ್ಯ ಪಿದೈ ಬರ್ಬೋದು ಆ ಬೇಲಿನ ಇನಿ ಪವನ ಕಲಾವಿದರು ಅತನ ಏತೋ ಕಲಾವಿದೆ ಮಾತೆರ್ ಇನಿ ಮಲ್ಪೆರೆಗೆ ಪಿದಡ್ದ ದೇವರನಿ ಎನ್ನೊಂದು ಆದಿಮಾಯನಿ ಎನ್ನೊಂದು ಶಾರದನಿ ಎನ್ನೊಂದು ಮಹಾಗಣಪತಿನ ಪ್ರಥಮವಾದಿ ಎನ್ನೊಂದು ನಮ್ಮ ಪಿದಡ್ದ ಪರಮಾತ್ಮನ ವರ ನಟರ ಕಲಾವಿದರ ಕೂಟ ಪವನ ಕಲಾವಿದರು ಅಕೇರಿಗೆ ಒಂಜಿ ಪಾತೆರ ಪನ್ಪೆ ಸೈತಿ ಹಿಡಿದು ಬೊಕ್ಕಲ ಬದುಕುನಕುಲು ಪಂಡ ಅವು ಕಲಾವಿದರು ಮಾತ್ರ ದಾಯ ಪಂಡ ಪುಟ್ಟು ನಗ ನಂಗೆ ನಡೆಲ ಇಜ್ಜಿ ನುಡಿಲ ಇಜ್ಜಿ ಸೈತಿ ಬೊಕ್ಕ ನಡೆಲ ಇಜ್ಜಿ ನುಡಿಲ ಇಜ್ಜಿ ನಡೂಟು 4 ದಿನ ಬದುಕುನ ಒಂಜಿ ಕಾಂಪಿಟೇಷನ್ ಬದುಕು ಅಪಗ ನಡೆಲ ಉಂಡು ನುಡಿಲ ಉಂಡು ಆ ನಡೆ ಬೊಕ್ಕ ನುಡಿ ಸಾರ್ಥಕವಾದ ಆಪುನ ರೀತಿಡಿ ಸಾಧನೆ ಮಲ್ತೊಂದು ಪೋಯನ್ನ ಅಂಡ
ನಮ್ಮ ಸೈತಿನ ಹಿಡಿದು ಬೊಕ್ಕಲ ಬದುಕುವ ಪನ್ಪಿನೇക്ക് ಕಲಾವಿದರೇ ಸಾಕ್ಷಿ. ಇನಿ ಅನೇಕ ಕಲಾವಿದರು ನಮ್ಮನ್ನು ಪುಡ್ದು ಅವತ್ತಂದೇ ಪ್ರಾರಂಭಡೆ ಪನೊಡಿತಂದೆ ನಮ್ಮನೆ ಒಂಜಿ ಕಲಾವಿದರು ನೇಕ್ ಮಾತ ಸೆಟ್ ಆದಿತ್ತೇರಿ ನಜೀರ್ ಬಾರಿ ಎಟ್ಟೆ ಒಂಜಿ ಕಲಾವಿದೆ ಎನ್ನ ಶಿಷ್ಯೆ ಅಂಚಿನ ಕಲಾವಿದನ ನಮ್ಮ ಕಳೆಗೊಂಡ ಇನಿ ನಮ್ಮ ನಾಟಕ ಕೈ ಪಾಡ್ದ ರಿಕ್ಷಾ ಡ್ರೈವರ್ನ ಕಷ್ಟ ಸುಖ ಬಡಿದಿ ಜೋಕುಲು ಅಮ್ಮೇರನ್ನು ವಾರೀತಿ ತೂಪೇರಿ ಅಮ್ಮೇರು ಜೋಕ್ಲಿನ ವಾರೀತಿ ತೂಪೇರಿ ಈ ರೀತಿದ ಒಂಜಿ ಎಡ್ಡ ಸಂದೇಶ ದೀವೊಂದು ಈ ನಾಟಕ ರಚನೆ ಆತಂಡು ಅಂಚ ಈ ನಾಟಕಗೂ ಹಿರಿಯಕಲು ಅಭಿಮಾನಿ ದೇವೇರ್ನಕಲು ಮಾತೆರ್ಲ ಬತ್ತದು ಈ ನಾಟಕನು ಪೊರ್ಲು ಮಲ್ತದು ಎಂಕುಲು ಪೊರ್ಲು ಆವಡನಾಂಡ ಕಲಾವಿದರು ಪೊರ್ಲು ಆವಡನಾಂಡ ಎದುರುಡಿತಿನ ನಿಕುಲು ಎಂಕ್ಲಿನ ಪೊರ್ಲು ಮಲ್ಪೋಡು ಕಿಕ್ಕಿರಿದ ಜನಸಂದಣಿಯಿಂದ ನಮ್ಮನ್ನು ಅಭಿನಯ ಮಾಡಲು ಬಿಡಬೇಕು ಅಪಗೆ ಎಂಕ್ಲಿಗಳ ಒಂಜಿ ಫೋರ್ಸ್ ಬರ್ಬೋದು ಅಂಚ ಈ ನಾಟಕ ಈ ಪವನ ಕಲಾವಿದರು ಮಾತೆ ಹಿರಿಯಕಲು ಆಶೀರ್ವಾದ ಮಲ್ತಿಲೆಕ್ಕನೆ ಸೂರ್ಯ ಚಂದ್ರರು ಇತ್ತನಾಥ ಕಾಲ ಮುಟ್ಟ ಬೆಳಗೊಂದೇ ಬರಡು ಪಣದು ರಡ್ಡು ಪಾತೆರದು ಇಡೆಗೆ ಉಂಟಾಗ ഞാൻ പാത്തിരനായിട്ട് ഭാര്യ പിര ഇതേപണ്ട എങ്കിൽ നാട്ടൊക്കെ പോനാಗ ಈ ಭಾಷಣ ಪುರ ಇತ್ತಂದಾಂಡ ಎಂಕ್ಲಿಗೆ ಪಿರೋಡು ಕಲಾವಿದರ ಅದು ಹೆಂಗೆ ಟ್ರೈನ್ ರೌಂಡ್ ಫನ್ಪ ಏಪ ಮುಗಿಯೋಣ ಮಾರೆ ಅಂಚೆ ಯಾನು ಮುನಿ ಬಂದ ಯಾನೇ ಅಂಚೆ ಪಂತಿನೇ ಅಂಚೆ ಪಾತಿನೇಟು ಭಾರಿ ಪಿರ ಅಂಚ ರಿಕ್ಷಾ ಡ್ರೈವರ್ ನಾಟಕ ಈ ರಿಕ್ಷಾ ಡ್ರೈವರ್ ಪಾತ್ರನು ಎಂಕ್ಲ ಮಾತಿನೆಲ್ಲ ಅಚ್ಚುಮೆಚ್ಚಿನ ನಟಿ ನಜೀರ್ ಕೋಣಾಜೆ ಮನ್ಪೊಡು ನಿತ್ತಿನ ನನ್ನ ದುರದೃಷ್ಟವಶಾತ್ ಆರು ದೇವೇರ್ನ ಪಾದಗೂ ಸೇರಿರು ಅವ್ರು ಮಿತ್ತಿರ್ದೆ ನಮ್ಮ ಕೊಂಚ ಶುಭ ಹಾರೈಕೆ ಮಲ್ತುಪ್ಪೇರು ಎನ್ನ ಒಂಜಿ ಅನಿಸಿಕೆ ಅಂಚಾದ ಈ ರಿಕ್ಷಾ ಡ್ರೈವರ್ ಪಾತ್ರನು ಎನ್ನ ಪೊಪ್ಪ ತುಳುನಾಡ ತುಳು ಶ್ರೀರಾಮ ಬಿಸಿ ರೋಡ್ ಮಲ್ತೊಂದಲ್ಲೇ ಎಂಗ್ಲೆ ಬಾತಿ ಖುಷಿತ ವಿಷಯ ಒಕ್ಕ ಏನ ಪೊಪ್ಪ ಪಂಡ್ಲಾಗನೆ ಸೈತಿ ಬೊಕ್ಕಲ ಬದುಕುನಿ ಕಲಾವಿದರು ದಯಪಂಡ ಏರೆಗ್ಲ ಕಲ್ತದ ಡಾಕ್ಟರ್ ಅವಲಿ ಇಂಜಿನಿಯರ್ ಅವಲಿ ವಕೀಲೆ ಅವಲಿ ಅನ್ನ ಏರೆಗ್ಲ ಕಲಾವಿದೆ ಏರೆಗ ಏಳೇಳು ಜನ್ಮದ ಪುಣ್ಯ ಮಲ್ದು ಪಡೆ ಕಲಾವಿದೆ ಅವಡು ನಾಟ ಬೊಕ್ಕ ಮಾತ ಕಲಾವಿದರ ಕೊಂಚ ಪನ್ಪಿನಿ ಇನ್ನಿ ನಾಟಕ ಶುಭ ಮುಹೂರ್ತ ಆತನು ಜ್ಯೋತಿ ಬಲ್ಬು ಬತ್ತಾಂಡು ಮಾತ ಕಲಾವಿದರು ಒಂಜಿ ವಿನಾಂಚಿತ ಅದ ಪಂಡ ಮಾತ ಕಲಾವಿದರ ಶ್ರದ್ಧೆ ಭಯ ಭಕ್ತಿ ಬೋಡು ಯಾನ್ ಮಸ್ತ್ ನಾಟಕ ಆ್ಯಕ್ಟ್ ಮಲ್ದೆ ಯಾನ್ ಸ್ಟೇಜ್ ಹಿಡ್ಕೊನಪ್ಪೆ ಯಾನ್ ಪ್ರಾಕ್ಟೀಸ್ಗೆ ಬರ್ಬೋದು ಅಂಚಿನ ಒಂಜಿ ಅಹಂ ಮಲ್ಲಸ್ತಿಕೆ ಬರ್ರೆ ಬಲ್ಲಿ ಇನ್ನು ಎತ್ತೇತೋ ಮಲ್ಲ ಕಲಾವಿದೆಲ್ಲ ಪ್ರತಿ ಎನ್ನ ಪೊಪ್ಪ ಉದಾಹರಣೆಗೆ ನಾ ಪೊಪ್ಪನೆ ಅರ್ನೇದ್ರು ನಮ್ಮ ಪುರ ದಾಲಾತ್ ಅರ್ ನವೀನ್ ಪಡೀಲ್ ಒಂಜಿ ಸೃಷ್ಟಿ ಮಲ್ತಿನ ಒಂಜಿ ಗುರು ಬಂಡ ಎನ್ನ ಪೊಪ್ಪ ಒಂಜಿ ಪ್ರಾಕ್ಟೀಸ್ಗೆ ತಪ್ಪಂದೆ ಕರೆಕ್ಟ್ ಟೈಮಿಗೆ ಬರ್ತದೆ ಅವು ಅಂಚಿನ ಆ ಹಿರಿಯ ಕಲಾವಿದರ ಮಾತ್ರ ಒಂಜಿ ಕಲಾವಿದರ ಪನ್ಪೆ ಮಾತೆರ್ಲ ಚಾರ್ಲಿ ಚಾಪ್ಲಿನ್ ಮಾತೆರೆಲ್ಲ ಗೊತ್ತುನಾತ ಹಾಸ್ಯ ಕಲಾವಿದೆ ಚಾರ್ಲಿ ಚಾಪ್ಲಿನ್ ಅದು ಭಾರಿ ಫೇಮಸ್ ಆದ ಆತೇರ್ ಆರ್ನ ಊರುಡು ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ಆರ್ಲ ಒಂಜಿ ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ಗೆ ಆರು ಭಾಗವಹಿಸಿದ್ದೇವೆ ನಿಜವಾದ ಬಾಕಿದಕ್ಲು ಭಾಗವಹಿಸಿದ್ದೀರಿ ಬಟ್ ಯಾನ್ ಫೇಮಸ್ ಆದ ಆತನು ಆರ್ನ ಊರು ಪಂಡದು ಆರ್ಲ ಛದ್ಮವೇಶಡು ಭಾಗವಹಿಸಿದ್ದೇವೆ ಪಾರ್ಟಿಸಿಪೇಟ್ ಮಲ್ದೆ ಬಟ್ ಅದಕ್ಕೆ ಪ್ರೈಸ್ ಏನ್ ಚಾವ್ ಅರೆಗ ಯಾನ್ ಈತ ಮಲ್ಲ ಕಲಾವಿದೆ ಎನ್ನ ಊರು ಎಂಕ್ ಪ್ರೈಸ್ ಇಜ್ಜಿ ಅಣ್ಣ ಫಸ್ಟ್ ಪ್ರೈಸ್ ಬೇತೆ ಆ ಫಸ್ಟ್ ಪ್ರೈಸ್ ಬೈದಿನತ ದಾದ ಮಲ್ತಿನ ಗೊತ್ತುಂಡ ಚಾರ್ಲಿ ಚಾಪ್ಲಿನ್ ಅವಾಗ 5 ಮಿತ್ ಪ್ರೈಸ್ ಹೋಗಲ್ಲ ಬಿಡ್ತಿ ಚಾರ್ಲಿ ಚಾಪ್ಲಿನ್ ಅಂಚಾದ ಮಾತೆಲ್ಲ ಚಾರ್ಲಿ ಚಾಪ್ಲಿನಾಲೆ ಮಲ್ಲಾದಿಗೆ ಮಲ್ಲಸ್ತಿಕೆ ಮಲ್ಪೊಚ್ಚಿ ಬೊಕ ಯಾನ್ ಜಾಸ್ತಿ ಪಾತಿರು ಜನ ಕಲಾವಿದೆರು ಪುರ ಕರೆಕ್ಟ್ ಅಕುಲು ಪಾತಿರು ನಾನು ಅಕುಲು ಪಾತಿರ್ದು ಪೊರ್ಲ ನಾಟಕ ಕಿಶೋರಣ್ಣ ವ್ಯವಸ್ಥಾಪಕರು ಉಳ್ಳೇರು ನಾಟಕನು ಪೊರ್ಲು ಮಲ್ಪಲೆ ಪಣ್ಣದು ಕೊಡೋರಕ್ಕೆ ಏನೊಂದಲ್ಲೇ ಸೊಲ್ಮೇಲೆ
ನಮ್ಮ ಕಿಶೋರನ್ನಾಡು ಪ್ರೇಮನ್ನಾಡು ನಮ್ಮ ಪ್ರವಣ ಕಲಾವಿದರು ಉಪ್ಪುನ 50% ಜನ ಕಟ್ಟೆದ ಗುಲಿಗೆ ಮಾತ್ರ ನಾವು ನಾಟಕದ ಅಭಿನವಂತಿನಾಗಲಿ ಆ ನಾಟಕ ರಚನೆ ಮಂತಿನ ಅಶೋಕ್ ಶೆಟ್ಟಿ ಅಂಬ್ಲ ಮಗ ರಂಚಿನ ನಜೀರನ್ನೇ ದೇವರನ ಪದ ಸೇರಿದರು ನಿಜವಾದ ಎಕಡೆ ಮೌನ ಪ್ರಾರ್ಥನೆ ಮಂತದವರು ದಯಮಂತದ ಮಾಪ್ ಮನ್ಪ್ಲೆ ಆತ್ಮೀಯರೇ ಪವನ ಕಲಾವಿದ ತಂಡದ ಈ ನಾಟಕದ ಶುಭ ಮುಹೂರ್ತ ಬಾಲಕೃಷ್ಣ ಮಂದಿರಾತ್ರಿ ಈಗ ಮಸ್ತ್ ಖುಷಿ ಒಂದು ದಯಪಂಡ ಯಾನ್ ರಂಗ ಪ್ರವೇಶ ಶುರು ಮಂತಿದ್ದೀನಿ ಈ ಬಾಲಕೃಷ್ಣ ಮಂದಿರದ ಸಾಂಸ್ಕೃತಿಕ ವೇದಿಕೆ ಮುಖಾಂತರ ಅಂಚೆದವರ ಮಂದಿರಡೆ ನೇತ ಟೈಟಲ್ ಬಿರುಗಡೆ ಉದ್ದೇಶ ಇದ್ದಿತ್ತೆ ಇನಿ ಕಾರ್ಯಕ್ರಮ ಮಾತ ಹಿರಿಯರು ಅಕ್ಲ ಮುಖಾಂತರ ಇನಿ ಟೈಟಲ್ ಬಿರುಗಡೆ ರಿಕ್ಷಾ ಡ್ರೈವರ್ ಆಗ್ತದೆ ಈಗಲ ಮಾತೇನಲ್ಲ ಆಶೀರ್ವಾದ ಸಪೋರ್ಟ್ ಈ ಪವನ ಕಲಾವಿದ ಉಪ್ಪಾಡು ಬಂದಿದೆ ದೊಡ್ಡ ಪಾತ್ರ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ಶ್ರೀಕೃಷ್ಣ ಸೊಲ್ಮೆಲು ಕಿಶೋರಣ್ಣ ಕಾರ್ಯಕ್ರಮದ ಅಂತಿಮ ಘಟ್ಟ ಬರಂದಲ್ಲ ಬತ್ತಿನ ಮಾತಾ ಗಣ್ಯರಿಗಳ ಸೊಲ್ಮೆ ಸಂದೋಡ ಬಂಡದು ಎಂಕಲ ತಂಡದ ಕಲಾವಿದರ ಹೆಂಚಿನ ಉದಯ ಕೊತ್ತಾರಿ ಮೇಡ ವಿನಂತಿ ಮಾತಂದಲ್ಲ ಕುಡ್ಲ ನೇತ ಹೊಸ ನಾಟಕದ ಮುಹೂರ್ತ ನಮ್ಮ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನ ಮಲ್ತ ಅಂಚಯ ಶೀರ್ಷಿಕೆ ಬಿಡುಗಡೆ ಸಮಾರಂಭ ನಮ್ಮ ಈ ಬಾಲಕೃಷ್ಣ ಕುಂಬಲದ ವೇದಿಕೆ ಇತ್ತೆಮಠ ಮಲ್ತ ನೇಕ್ ಈ ಕಾರ್ಯಕ್ರಮ ಸಂಜೆಯ ಸಮಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸಿದ ನಮ್ಮೊಟ್ಟಿಗೆ ಪಾಲ್ತಿರದು ನಿರ್ಗಮಿಸಿ ನೆಂಚಿನ ಶ್ರೀಯುತ ಸತೀಶ್ ಕುಂಪಲ ಜಿಲ್ಲಾಧ್ಯಕ್ಷರು ಬಿಜೆಪಿ ಮೇರೆಗಿಲ ಸೋಲ್ಮೆನು ಸಂದಾವಂದುಲ್ಲೆ ಅಂಚನೆ ಈ ಒಂಜಿ ಸಮಾರಂಭನ ದೀಪಪತ್ತವನ ಮೂಲಕ ಉದೀಪನ ಮಲ್ತಿನ ಎಂಗಿಲ್ನ ನಾಟಕ ರಂಗದ ಹಿರಿಯರು ಅಂಜನೆಂಗಲ ಗುರುಕುಲ ಇನ್ನಿನ ಶ್ರೀಯುತ ರಮಾ ಬಿ ಸಿರೋಡ್ ಮೆರೆಗಿಲ ಮಾತೆರಳ ಪರವಾದ ಸೋಲ್ಮೆನ್ ಸಂದಾವಂದಲ್ಲಿ ಅಂಜನೆ ಈ ಒಂದು ಕಾರ್ಯಕ್ರಮ ಆಸೀನರಾಗಿರ್ತಾರೆ ಅಂಜನೆ ಆರ್ಲ ನಿರ್ಗಮಿಸಿದರು ಶ್ರೀಯುತ ವಿಷ್ಣುಮೂರ್ತಿ ಭಟ್ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಆಟೋ ಚಾಲಕರ ಸಂಘ ಮೆರೆಗಿಲ ಮಾತೆರನ ಪರವಾದ ಸೋಲ್ಮೆನ್ ಸಂದಾವಂದಲ್ಲಿ ಅಂಜನೆ ಈ ಒಂದು ಕಾರ್ಯಕ್ರಮ ಎಂಗಳೊಟ್ಟಿಗೆ ಇತ್ತಟ ಕೊಟ್ಟು ಇತ್ತಿನಂಚಿನ ಈ ಒಂದು ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರಾಯಿನ ಶ್ರೀಯುತ ರವೀಂದ್ರ ಕುಂಪಲ ಮೆರೆಗಿಲ ಮಾತೆರಲ ಪರವಾದ ಸೋಲ್ಮೆನ್ ಸಂದಾವಂದಲ್ಲ ಅಂಚನೆ ಎಂಗಳ ಈ ಸಮಾರಂಭ ಒಟ್ಟ ದಿನಂಚಿನ ಹರೀಶ್ ಕುಂಪಲ ಹರೀಶ್ ಮುರುಘಟ್ಟ ಮೆರೆಗಿಲ ಸೋಲ್ಮೆನ್ ಸಂದಾವಂದಲ್ಲ ಅಂಚನೆ ಎಂಗಳ ನಾಟಕ ನಿರ್ದೇಶನ ಮಲ್ಪರುಳಿನ ನಿರ್ದೇಶನ ಮಲ್ಪುನಂಚಿನ ಬಾರಿ ಚಿರಪರಿಚಿತ ನಟ ಆಯ್ನ ಶ್ರೀಯುತ ಅರುಣ್ ಚಂದ್ರ ಬಿ ಸೇರೋಡ್ ಮೇರ್ಲ ಉಳ್ಳೇರಿ ಮೆರೆಗಿಲ ಮಾತೆರಲ ಪರವಾದ ಸೋಲ್ಮೆನ್ ಸಂದಾವಂದಲ್ಲೇ ಅಂಚನೆ ಎಂಗಳೊಟ್ಟಿಗೆ ನಡೆಯುತ್ತಿನ ಕಿಶೋರ್ ಡಿ ಕೆ ಎಂಗಳ ಸಂಚಾಲಕರ ಅರೆಗಿಲ ಸೋಲ್ಮೆನ್ ಸಂದಾವದು ಅಂಚನೆ ಎಂಗಳೊಟ್ಟಿಗೆ ಇತ್ತೇಟ ಹರೀಶ್ ಕುಂಪಲ ಬೇರೆಗಿಲ ಮಾತೆರಲ ಪರ ಪ್ರವೀಣ್ ಕುಂಪಲ ಬೇರೆಗಿಲ ಮಾತೆರಲ ಪರವಾದ ಸೋಲ್ಮೆನ್ ಸಂದಾವದಲ್ಲೇ ಅಂಚನೆ ಎಂಗಳೊಟ್ಟಿಗೆ ಲಕ್ಷ್ಮಣ್ ಕಿರೋಡಿಯನ್ ಆರ್ಲ ಇದ್ದರೆ ಅರೆಗಿಲ ಮಾತೆರಲ ಪರವಾದ ಸೋಲ್ಮೆನ್ ಸಂದಾವಲ್ಲೇ ಅಂಚನೆ ಈ ಒಂಜಿ ಸಮಾರಂಭವು ಎಂಗಳ ಹಿರಿಯರು ಗೌರವ ಸಲಹೆಗಾರ ಶ್ರೀಯುತ ಪ್ರಕಾಶ್ ಮಂಗೇರ ಬಗಮಿಲವಲ್ಲೇರು ಅಂಚನೆ ಸುರೇಶ್ ಮೇರೆಗಿಲ ಮಾತೆರಲ ಪಾದ ಸೋಲ್ಮೆನ್ ಸಂದಾವಂದು ಎಂಗಳೊಟ್ಟಿಗೆ ಈ ಒಂದು ಸಮಾರಂಭ ಪ್ರವೀಣ್ ಪಂಡಿತ್ ಅವತ್ತಿದ್ದರೆ ಅರೆಗಿಲ ಮಾತೆರಲ ಪರವಾದ ಸೋಲ್ಮೆನ್ ಸಂದಾವಂದಲ್ಲಿ ಅಂಚನೆ ಈ ಒಂದು ಕಾರ್ಯಕ್ರಮದ ಎಂಗಳಿಗೆ ಸಹಕಾರಿಯಾದ ಮಾಧ್ಯಮ ಮಿತ್ರರು ಅರೆಗಿಲ ಮಾತನಾಡ ಸೋಲ್ಮೆನ್ ಸಂದಾವಂದು ಅಂಚನೆ ಎಂಗಳೊಟ್ಟಿಗೆ ಮಾತಾ ಕಲಾವಿದರು ಅಂಚನೆ ಶಾರದಾಡಿಸಿದ ಹಿರಿಯ ಕಲಾವಿದರು ಅಂಚನೆ ಪ್ರಭಾಕರ್ ಕೊಲ್ಲಿಯರು ಅಂಚನೆ ಅಶ್ವಥ್ ಶೆಟ್ಟಿ ಬಗಮಿಲರು ಅರೆಗಿಲ ಮಾತನಾಡ ಪರವಾದ ಸೋಲ್ಮೆನ್ ಸಂದಾವಂದು ಈ ಒಂಜಿ ಸಮಾರಂಭಕ್ಕೆ ಎಂಗಳಿಗೆ ಸಲಾವಕಾಶ ಕೊರ್ನಂಚಿನ ಶ್ರೀ ಬಾಲಕೃಷ್ಣ ಮಂದಿರ ನೇತ ಮಾತೆರೆಗಿಲ ಸೋಲ್ಮೆನ್ ಸಂದಾವಂದು ಈ ಒಂಜಿ ಸೋಲ್ಮೇತ ಕಾರ್ಯಕ್ರಮವನ್ನು ಇಡಗಿ ಮುಕ್ತ ಮಾಡ್ತದೆ ಈ ಸಮಾರಂಭ